ಗಿರಿಜಯಾತ್ಮಜ ಗಣಪ. ಆ ಆ ಆ ಗಿರಿಜಯಾತ್ಮಜ ಗಣಪ ಕರಿರಾಜ ಮುಖ ಶೋಭಾ ಕರಿರಾಜ ಮುಖ ಶೋಭಾ ಹರಿಸಿ ವಿಗ್ರಹ ಪೊರೆಯು ಪರಮಾತ್ಮ ಶರಣು. ಹರಿಸಿ ವಿಗ್ರಹ ಪೊರೆಯು ಪರಮಾತ್ಮ ಶರಣು. ಹರಿಸಿ ವಿಗ್ರಹ ಪೊರೆಯು ಗಿರಿಜಯಾತ್ಮಜ ಗಣಪ. ಜಯ ಜಯ ಸುಜಯ ಧೂ. ನಾಗಭೂಮಿಯ ನಾಗಬೊಮ್ಮನು. ಆ ಆ ನಾಗಭೂಮಿಯ ನಾಗಬೊಮ್ಮನು ಯೋಗದಿಯು ಯೋಚಿಸುವ ಯೋಗದಿಯು ಯೋಚಿಸುವುದಲಾದಿನ ರೋಗವಾಸಿಗೆ ಕೊರಗರಳಿದಿಗ ಲೋಕಗಾಗಿ ಯೋಗದಿಯು ಯೋಚಿಸುವಲಾದಿನ ರೋಗವಾಸಿಗೆ ಕೊರಗರಳಿದಿಯ ಲೋಕಕ್ಕಾಗಿ ನಾಗಬ್ರಹ್ಮ. ಪರ್ವತ ಏತಿ ಎತ್ತರನೇ ಉಪ್ಪಡು, ಆಕಾರುಡು ಎತ್ತು ಪೊರ್ಲೇ ಉಪ್ಪಡು. ಆಂಡ ತಾನು ಮಾತಾಡ್ದಲ ಎತ್ತರ, ತಾನು ಮಾತಾಡ್ದಲ ಪೊರ್ಲು ಪನ್ಪುನ ಅಹಂಕಾರ ಪರ್ವತುಗೆ ಪಲ ಬರಂದು. ಅಂಚನೆ ಪ್ರಶಾಂತವಾಯಿನ ಕಡಲು ಏಪಲ ತನ್ನ ಮಲ್ಲಾದಿಗೆನು ಬೊಬ್ಬೆ ಪಾಡ್ದು ಪನಂದು ಪ್ರಚಾರ ಮಲ್ಪಂದು ತಾನು ಮಲ್ಲೆ ಪನ್ಪುನ ಅಹಂಕಾರ ಹೆಮ್ಮೆ ಕಡಲುಗುಲ ಬರಂದು. ಸಾದಿಯ ಬೋಪುನ ಮರಿ ಅಂಡಲ ಅನ್ಯಾಯ ಮಲ್ಪಂದೆ ಕೆಣಕಂದೆ ಒರಾನೆ ಮೇಲ್ಗೆ ಲಾಗಿದು ತುಚ್ಚಿದು ಪತ್ತದು ಕೊಡತ್ತದು ಕೆರಂದು. ಆಂಡ ಪ್ರಪಂಚಡು ಪುಟ್ಟಿನಂಚಿನ ನರಮಾನಿ ಮಾತ್ರ ಅಹಂಕಾರುಡಿನಿ ಮೆರೆವುಂದುಲ್ಲೆರು. ತಾನು ಮಲ್ಲೆ ತಾನು ಶ್ರೀಮಂತೆ ಪನ್ಪುನ ಅಹಂಕಾರ ಮಾತೆರಡಲಾ ದಿಂಗಿದಿಂಡು. ಐಕೆ ಪಂಡಿನಿ ತೆರಿನಕುಲು ಸರ್ಪನ ವಿಷಕ್ಕಂಡ್ಲ ಮಂತ್ರ ಔಷಧ ಉಂಡು, ಮೂರ್ಖರ್ನ ಹೃದಯಡುತ್ತನ ವಿಷಕ್ಕು ಮರ್ದಿಜ್ಜಿ ಪನ್ಪುನ ಪಾತೆರ ಸತ್ಯ. ಐಕ್ ಬೋಡಾದು ಪ್ರಪಂಚಡು ದುಷ್ಟ ಶಿಕ್ಷಣ ಶಿಷ್ಟ ಸಂರಕ್ಷಣ ಇಂದು ಎನ್ನ ಜೀವನದ ಉದ್ದೇಶ. ಆವರೆ ಬ್ರಹ್ಮೆನೇ ಆದಿತ್ತನ ಯಾನು ತುಳುನಾಡು ನಾಗಬ್ರಹ್ಮೆ ಪನ್ಪುನ ಪುದರಡು ಮೆರೆಯುಂದುಲ್ಲೆ. ಐಕ್ ಕಾರಣನೇ ಬೇತೆ. ತುಳುನಾಡು ನಾಗಾರಾಧನೆ ಪ್ರಧಾನ ಪಂಡ ಮರಿಕ್ ಬಾರಿ ಗೌರವ ಕೊರ್ಪಿರು. ಆ ಉದ್ದೇಶದಿ ಒಂದು ನಾಗಬ್ರಹ್ಮೆ ಪನ್ಪಿ ಪುದರಡು ಈ ತುಳುನಾಡ್ನು ಪೊರ್ಲು ತೂವಂದುಲ್ಲೆ. ಆಂಡ ಇನಿ ಯೋಗದೃಷ್ಟಿಡು ತುನಗ ಬಾರಿ ಬೇಜರ ಒಂದುಂಡು. ಕೊರಗೆರೆ ವಂಶಡು ಪುಟ್ಟಿನಂಚಿನ ಕೊರಗೆರು ಮಾತ ನಾಶಾತಿರು ಬಾರಿ ಮಲ್ಲ ಮಾರಿ ರೋಗ ಬತ್ತದು ಮಾತೆರ್ಲ ನಾಶಾತಿರು ಐಟ್ಟು ಒರಿದಿನ ಬಾಲೆ ಒರಿಯೇ ಒರಿ ಓಡಿನ ಮಗೆ ತನಿಯೇ ಪನ್ಪುನಯೆ ಆಯಲ ಸೈತು ಪೋಯಿನ ಅಂಡ ಅಕ್ಕಲ್ನ ವಂಶನೇ ನಿರ್ನಾಮಾಪುಣು ಪನ್ಪುನಿಟ್ಟ ಸಂಶಯ ಇಜ್ಜಿ. ಐಕ್ ಬೋಡಾದು ಅಕ್ಕಲ್ನ ಏಳಿಗೆ ಆವಡು, ಅಕ್ಕಲ್ನ ಉದ್ಧಾರ ಆವಡು, ಅಕ್ಕಲು ಜೀವನಡೊಂಜಿ ಎಡ್ಡೆ ಕೆಲಸನು ಮಾತ ಮಲ್ತದು ಎಡ್ಡೆ ಪುದರ್ ಪಡೆಯೋಡು ಪನ್ಪುನ ಆಶೆ ಇಂಕಲ ಉಂಡು. ಐಕ್ ಬೋಡಾದು ಆ ತನಿಯನಂಚಿ ಪೋಪೆ ತೂಕ. ಆದಿತಾಂಡೆ ವಂಶನೆ ಒರಿಯೊಂಡೆ ಜ್ಞಾನು ಆ ಆ ಅರಿದೋಡೆ ವಂಶನೆ ಒರಿಯೊಂಡೆ ಯಾರು ಕೊರಗೆರೆ ಜಾತಿಡಿ ನನಗೆ ಉರಿಯೊಂಡೆ ಯಾರುರಿ ಕೊರಗೆರೆ ಜಾತಿಡೆ ನನಗೆ ಕರಕರಿ ಬೇಗೆಂಗೆ ಜೀವನೇ ಕಳೆವೊಂದು ಕರಗರಿ ಬೇಗೆಂಗೆ ಜೀವನೇ ಕಳೆವು ಮರ ಕಟ್ಟೋಡೆ ನಂದೆ ತನಿಯೇ ಕರಕರಿ ಬೇಗೆಂಗೆ ಜೀವನೇ ಕಳೆವು ಮರ ಕಟ್ಟೋಡೆ ತನಿಯೇ ಯಾನೊರಿ ಕೊರಗೆರೆ ಜಾತಿದೆ ಒರಿಯೇ ಆ ಆ ಅಯ್ಯೋ ದೇವರೇ, ವಾ ಪುರ್ತುಡ್ಯಾನು ವಾ ಗಳಿಗೆಡು ಪುಟ್ಟುದು ಸೈತೆನಾ ಇಜ್ಜಡೆನ್ನ ತಿಥಿಗತಿ ಮಾತ ಇಂಚ ಆವುಡ ಅಪ್ಪೆ ದುಂಬೇ ತೀರ್ದಲ್ಗೆ ಐಡ್ದು ಬೊಕ್ಕ ಎನ್ನ ಅಮ್ಮೆ ಓಡಿ ಓಲೋಲು ಮದ್ಮೆ ಮಸಿರಿ ಆಪುನಲ್ಪ ಮಡೆ ಇರೆ ಪತ್ತೊಂದು ಬಂಜಿ ದಿಂಜಾವೆರೆ ಪೋನಗ ಎನ್ನನ್ನು ತರ್ಕೊಂಡು ಪೋದು ಅಲ್ಪ ಬದುಕೊಂದಿತ್ತೇರು. ಕುಲತ ಕಸಬ್ ಮಲ್ಪುಗನ ಜಾತಿದ ಅವೆನ್ಲ ದೆತ್ತೊನ್ನ ಕುಲ್ಲ ಇಜ್ಜಿ ಕಾರಣ ಎಂಕಲ್ನ ಊರೇ ಸೋತುದು ಪೋತುಂಡಪ್ಪ. ಈ ಪತ್ತು ಪಟ್ಟು ನೋಡು ಏತು ಕೊರಗ್ಗೆರಿ ಇತ್ತೇರಂದು ಪಣಿಯರ್ನೆ ಬಲ್ಲಿಗೆ ಪೂರ ಅಲಿಯಂತರ ಒಂದು ಬರ್ತುಂಡು ಓಲಿ ಇತ್ತುಂಡ ಈ ಮಲ್ಲ ಸಂಕಡ ನಮನೆ ನಮನೆ ದಿನ ಒಂಜೆ ಕೊಂಜೊಂಜಿ ಇಲ್ಲಲ್ದಕುಲು ನಾಲ್ಕು ಜನ ಐದು ಜನ ಪುನಃ ಬೂರ್ದು ಈ ಪುನಗ ಇಡೀ ಊರೇ ಖಾಲಿ ಅದು ಪೋಂಡು ಇತ್ತೆ ಒರಿದೆ ಯಾನು ಒರಿಯೆ ಅವಲ ಬೆನೇರೆ ಪೋಲಿ ಪಂಡುಂಡ ಈ ಏರಿಯ ನನ್ನ ಲೆಪ್ಪುನಕುಲು ಪ್ರಾಯ ಬೈದು ಜಂಕ್ ಎಲ್ಲ ಜೋಕುಲಾಟಿಗೆ ಇತ್ತಿನಕುಲು ಸುಕೊಟ್ಟುಲ್ಲೇರು ಏತು ಇತ್ತುಂಡಲ ಬೆಂಡಿನೇ ಕತ್ತ ಪ್ರತಿಫಲ ಕೊರ್ಪುನ ಕೊರಿಯರ್ಡಲ ಏತು ಒರ್ಲ ಅರಿ ಒರ್ಲ ಬಾರು ಅತ್ತದ ಕಲ್ಲಿ ಪರಿಯರೆ ದಾಲ ನಾಲ್ಕು ಕಾಸು ಅತ್ತ ಇಂಚನೆ ಮದ್ಮೆ ಮಸಿರಿಗೆ ಪೋದು ಮಡೆ ಇರೇತು ತಿಂದು ಮಡೆ ಇರೇಟು ಇತ್ತಿನೇನು ತಿಂದುದು ಬದುಕುನ ಕಾ ಸಂದರ್ಭ. ಅಪ್ಪೆಲ ಇಜ್ಜಿ ಅಮ್ಮೆಲ ಇಜ್ಜಂದೆ ಯಾನು ಊರಿ ಮುಲ್ಪ ನನ ದಾಯೆ ಊರಿದು ಪೋಯನ ಅಂಚಿಂಚಿ ಏನನ್ ತರ್ಕುನಕುಲು ಜಾತಿದಕುಲು ಇಜ್ಜಿ ಮಿತ್ತ ಜಾತಿದಕುಲು ಪತ್ತೆರೆ ಬಲ್ಲಿ ಆವೆರೆ ಮುಟ್ಟೆರೆ ಬಲ್ಲಿ ಎಂದು ದೂರ ಮಲ್ತೊಂದೆ ಉಲ್ಲೇರು. ಅಂತೂ ಈ ನರಕದ ಜಾತಿ ಇಡಿಯಾನ ದಾಯೆ ಪುಟ್ಟುದು ಸೈತೆ ಬದುಕೇರ್ನೆ ಸಾಧ್ಯ ಇಜ್ಜಿ ಮಲ್ಪೆರೆ ಬೇಲೆಜ್ಜಿ ಮುಲ್ಪ ಉಂತುನು ದಾಯೆ ಅಪ್ಪೆ ಅಮ್ಮೆ ಏಪ ಪೋತೆರ ಯಾನ್ಲ ನನ್ನ ಬದುಕುನತ್ತು ಅಂಚ ಅದು ಓಲಾನ್ಲ ಪೋದು ಯಾನು ಜೀವದೆತ್ತೊನ್ಬೆ ಎಂಕ್ ಬೊಡ್ಚಿ ಅಪ್ಪ ಈ ಜೀವ ಎಂಕ್ ಬೊಡ್ಚಿ ಪೋಪೆ ಮುಲ್ಪಾಡ ಬಾಲೆ ತನಿಯಾ ಉಂತಲ ಮಗ ಉಂತಲ ಉಂತಲ. ಉಂಡು ಮಗವಾಡುವಿನೇ. ಕಂಡ ಕಲ ಬಲಗಿತೆ ಉಂಡು ಮಗ ಬಾಳುವಿನಿ ಓಬೊಡು ಕಳ್ಳ ಕಲ ಬದುಕಿತೆ ಗುಡುದಿ ದುಂಬರಿಯ ಮಗ. ಬಾಲೆ ತನಿಯ ಅಯ್ಯ ಕಣನೀರ್ದೆ ಪಡ ಮಗ. ಓ ತನಕ್ ಏರ್ಲ ಇಜ್ಜಿ ಅಪ್ಪೆಮ್ಮೆದಂತನ ಪರಕೊಲಿ ಬಾಲೆ ಪನ್ಪನ ಉದ್ದೇಶ ದಿವೊಂದು ಅಂದ್. ಜೀವನೊಡೆ ಜಿಗುಪ್ಸೆ ಬತ್ತದು ಒವ್ಲ ಬೊಡ್ಚಿ ಪಂದು ಸಯ್ಯರೆ ಪಿದಾಡ್ದನ. ನನ್ನ ಬದುಕುನು ದಾಯ ಅಯ್ಯನು. ಸೈಪುನವು ಸಮತ್ತು ಮಗ. ತರ್ಕೊನ್ನ ಏಪಲ? ಕುಲಿಜ್ಜಿ ತಾಂಕುನ ಕುಲಿಜ್ಜಿ ಬದುಕೆರೆ ಎಂಕಾದು ಸಾಧ್ಯ ಲಜ್ಜಿ. ಬಾಲೆ ಓ ಐಕ್ ಬೋಡದು ಕಣನೀರ್ ದೆಪ್ಪಡ. ಹಾ. ತೈಪುನ ಏರು ಹಾ ತೈಪುನ ದಾಲ ತೆರಿಯಂದನಕುಲು ಹಾ. ಆತ್ಮಹತ್ಯೆ ಮಲ್ತು ನೀರನೇ ಬಲ್ಲಿ. ಹಾ. ಅವು ಪಂಚಮಹಾಪಾತಕಲಡು ಒಂಜಿನೆದವು. ಅಂದಿ. ಅಂಚಾದು ಅಂಚಿನ ಕೆಲಸನೇ ಮಲ್ಪುನೋ ಸರಿಯತ್ತು ಬೊಕ್ಕ ಇಲ್ಲು ಬದುಕು ಐಶ್ವರ್ಯ ಇಂದು ಮಾತ ಏತ ದಿನಕ್ಕೂ ಏತ ಸಮಯಗೊಂದು ಆಲೋಚನೆ ಮಲ್ತನೈ. ಹಾ. ಒಂಜಿ ದಿನ ಪುಟ್ಯರೆ ಒಂಜಿ ದಿನ ಬದುಕ್ಯರೆ ಮನದನಿ ತಯ್ಯರೆ. ಹಾ. ಅಪಗ ನಡೂತ ದಿನನು ಆಯ ಏತ ಸಮಯ ಬದುಕಿಯನ್ನು ಮುಖ್ಯತ್ತು ಬದುಕಿನಾತ ದಿನೊಟ್ಟು ಎಂಚ ಬದುಕಿಯೇ ಪನ್ಪುನವು ಮುಖ್ಯ. ಅವೇನೇ ನಮ್ಮ ಜೀವನದ ಉದ್ದೇಶಡು ನೆನಪು ದಿವನುಡು ಐಕ್ ಬೋಡಾದು ಈ ತರೆಬೆಚ್ಚ ಮಲ್ಪೊಡ್ಚಿ ಕಂಡ ಕಳ ಇಲ್ಲು ಬದುಕು ಬದ್ದೆ ಬಂಗಾರು ಓಲ ನಿನ್ನಡ ಈ ಜೀನಿಕ್ ಬೊಡ್ಚಿಲವು ನೇನು ಮಾತ ಬುಡ್ದು ಅಂಚಿ ಕಡಲ ಬರಿಕ್ ಪೋಲ ಮಗ, ಕಡಲ ಬರಿಕ್ ಪೋಲ. ಎನ್ನ ಅನುಗ್ರಹ ನಿಕ್ ಏಪಲ ಉಂಡು. ಅಯ್ಯ ಓ ಹೊಸ ನರಮಾನಿ ಅಂದ್ ಹೊಸತು ಪಾತೆರಿಯರು ಹ್ಮ್ ಬಾರಿ ಜ್ಞಾನ ಇತ್ತಿನ ಪಾತೆರ. ಹ್ಮ್ ಎಂಕೊಂದು ಈ ತೋರ್ತುಲ ಅರ್ಥ ಆತುಜಿ ಬುದ್ಧಿ. ಹಾ ಅಪ್ಪೆ ಅಮ್ಮನ ಕಳೆವಿನ ಯಾನು ಹ್ಮ್. ಓಲಾಂಡ್ಲ ಗುವೆಲ್ಗ ಚೋಡುಗ ಸುದೆಕ್ಕ ಬುರ್ದು ಸೈಪುಣು ಅಂದದು ವೈರಾಗ್ಯ ಜೊತೊಂದು ಬೈದೆ. ಹ್ಮ್ ಯಾನ್ ಬದುಕೋಡು ಅತ್ತಿ. ಬದುಕೋಡಪ್ಪ. ಎನ್ನಡ್ದು ಮಿತ್ತು ನನ್ನ ಆವೆರ ಎಂಚಿನ ಉಂಡ ಏರಿಯ ಗೊತ್ತುಂಡು. ಹಾ ಪಿರಪೋಡೆ ಅಂದ್ ಬತ್ತಿ ಸಾದಿಯೇ ಯಾನ್ ಪಿರಪೋ ಪಿರಬೋಲ ಮಗ. ಯಾನ್ ಯಾನಾದ್ ಬದುಕೆರೆ ಸಾಧ್ಯ ಇಜ್ಜಿ. ಹ್ಮ್ ಓಲಾ ಈರು ಏರ ಎಂಚಿನ ಹ್ಮ್ ಈರು ಪಂಡಿನ ಪಾತೆರನೇ ಓಲಾಂಡ್ಲ ಏನನು ಬದುಕ ಉಂಡದ ಅನ್ನ. ಹಾ ಅಯ್ಯ ಓ ಅಪ್ಪ ಗಂಡ ಏನು ಬದುಕೋಡತ್ತಿ. ಅಂದು ಮಗ. ಈರ್ನ ಪಾತೆರ ಪ್ರಕಾರ ಪೋಪೆ ಅಯ್ಯ. ಧೈರ್ಯ ಮಲ್ತನ್ಲ. ಏತು ಬಂಗ ಅಂಡ್ಲ ಬದುಕುವೆ. ಹ್ಮ್. ಏರ್ನ ಕತ್ತೆ ಚಾಕ್ರಿ ಮಲ್ತದ ಅಂಡ್ಲ ಬದುಕುವೆ. ಹ್ಮ್. ಪೋಪೆ ಕೈ ಮುಗಿಯಂಡೆ. ಹಾ ಆವಡ್. ಪೋಪೆ ಅಯ್ಯ. ಲಕ್ಕೋನ. ನಂಬಿನ ಬೆವ್ಮೆರೆ ನುಡಿ ಬಂದ ತನಿಯನೇ ಚುಂಬುಡೋ ನೀರು ಪತ್ತೊಂದು ತನೀರ ಚುಂಬುಡೋ ನೀರು ಪತ್ತೊಂದು ವರ್ಮವೂರು ದೇವರಿಗೆ ಕೈ ಮುಗಿದು ವರ್ಮಮೂಲದ ದೇವರಿಗೆ ಕೈ ಮುಗಿದಾನಿ ದುಂಬರಿಯಗೆ ಗಿಲ್ಲಿಡಲ್ತದೆ. ವರ್ಮಮೂಲದ ದೇವರಿಗೆ ಕೈ ಮುಗಿದಾನಿ ದುಂಬರಿಯಗೆ ಗಿಲ್ಲಿಡಲ್ತದೆ. ಚೊಂಬುಡು ನೀರ ಪತ್ತೊಂದು. ಎತ್ತೆದೆತು ಒಂದು ಬತ್ತದ ಮುಲ್ಪ ಮರತಡಿಟ್ಟು ಕುಲ್ಲುದು ಸಾದಿ ಒವ್ವ ಅಂದು ನಾಡೊಂದು ಪುನಗ ಏರಪ್ಪ ಬಹುಶಃ ನರಮಾನಿ ಹತ್ತು ಮೇರು ದೇವರೇ ಬತ್ತೆರ ಬಡವೇರ್ನ ಸಾಯೋಗು ಕಷ್ಟ ಕಾಲೋಗು ಎಂಚಿನನ ಸಯ್ಯರೆ ಬಲ್ಲಿ ಮಗ ಈ ನಿಕ್ಕ ಆಯುಸ್ಸ ಉಂಡು ನಿನ್ನಡ್ದು ಆಪುನ ಬೇಲೆಲುಂಡು ಪೋ ಧೈರ್ಯ ದೆತ್ತೊಂಡ್ಲ. ಅವು ಪಾತೆರತ್ ಅವು ಭಾರೀ ಒಂಜಿ ಅರ್ಥ ದಿಂಜಿದಿನ ವಿಷಯ ಆದುಂಡು. ಇತ್ತೆ ಒಂಜಿ ಧೈರ್ಯ ಲಬ್ಬತ್ತು ನೆಂಕ್ ದಾಯಿ ಇಂಚಾದ ಪೋಂಡು ಈತಿ ಎಲ್ಲಿ ಆಯ್ನ ಮನಸ್ಸು ಇತ್ತೆ ಬಾರಿ ಮಲ್ಲೆ ತೋಜುಂಡು ಬಲಿ ಸಯ್ಯರೆ ಎಂಕಲ್ನ ಕುಸಿಟ್ಟು ಎಂಕುಲ್ ಪುಟ್ಟುದನ ಇಜ್ಜಿ ಪುಟ್ಟೊಡಂದು ಮನಸ್ಸು ಮಲ್ತನೆ ನಂಕಾದು ಪುಟ್ಟಿಯರೆ ಸಾಧ್ಯ ಉಂಡ ಇಜ್ಜಿ ಯಾನಂದತ್ತು ಎನ್ನ ಅಪ್ಪೆ ಲಾಂಚನೆ ಎನ್ನ ಅಮ್ಮೆರ್ ಲಾಂಚನೆ ಅಕಲ್ನ ಅಕಲ್ನ ಕುಸಿಟ್ಟು ಪುಟ್ಟಿನ ಕುಲತ್ತು ಪೂರಲ ದೇವರೇ ನಿಕ್ಕು ಕಾರಣ ಅಂದ ಆತ ಎಂಕ್ ಇತ್ತೆ ಜ್ಞಾನ ಬರ್ಪುಂಡು ಇಜ್ಜಿ ಎನ್ನಡ ದಾಲ ಇಜ್ಜಿ ಕೈಟು ಒಂಜಿ ತೂರಿ ಮಾತ್ರ ಇಪ್ಪುನು ಈ ತೂರಿಡುವ ನೀರು ದಿಂಜ ಒಂದು ಬಾಜಿಲ ಆಪುನ ಪೊರ್ತುಡು ಪರಿಯರೆ ಅಂದದು ಯಾನ್ ತಯಾರು ಮಲ್ತೊಂದು ಈ ಸೊಂಟು ಕಟ್ಟೊಂದು ಪಿದಾಡ್ದಿನೇ ಹೋ ನೆಟ್ಟು ನೀರು ಅಂಚೆನೆ ಉಂಡು ಯಾನು ಪಿರಪೋಪೆ ಪಿರಪೋಪೆ ಓಡಿಗೆ ನಾನು ಎನ್ನ ಆ ದೇವೆರು ಒಯ್ತೊಂದು ಪೊಲ್ಲೆತ್ತೊಂದು ಪೋಪೆರ ಅಡಿಗೆ ಪೋಪೆ ದೇವರೇ ಒಂಜಿ ದೇವೆರತ್ತು ಪೋಯಿನ ಅಲ್ಪ ಅಲ್ಪ ನಾನಾ ನಮೂನೆದ ದೇವಸ್ಥಾನಲು ಮಾತ ಉಂಡು ಪುಣ್ಯಕ್ಷೇತ್ರಲ್ಲ ಉಂಡು. ಆ ಒರ್ಂಬ ಮಾಗಣದ ದೇವರಿಗೆ ಮನಸಾರೆ ಭಕ್ತಿಡಿಯಾನ ಕೈ ಮುಗಿದು ಎನಕ್ ಎಡ್ಡೆ ಬುದ್ಧಿ ಕೊರ್ದು ಎನ್ನಡ್ದು ಆಪುನ ಚಾಕರಿ ಎಂಚಿನ ಉಂಡ ಅವಿನ ಮಲ್ಪಾಲ ಅಂದದು ಯಾನ್ ದೇವರಿಡ ನಟುಂದು ಪೋಪೆ ದುಂಬು ಪೋಪೆ. ಕಲ್ಲಾಬು ಗಡಿಜಿತೆ ಅಚ್ಚುನ ಬೊಡೆತಿಗೆ ಕಲ್ಲಾಬು ಗಡಿಜಿತೆ ಅಚ್ಚುನ ಬೊಡೆದಿಗೆ பொருளாளு மயிரக்கியே பொருளாளு மயிரக்கியே ಎಲ್ಲೆಡೆ ಕಳ್ಳನ ಕಳೆ ಬಂದು ಆರು ಎಲ್ಲೆಡೆ ಕಳ್ಳನ ಕಳೆ ಬಂದು ಮಗೆ ತಿರ್ಕಿ ಕುಳ್ಳ ಜನ್ಮನೆ ತಾಂಗ್ಯದು ಕಲ್ಲ ಪೋಗದಿಡಿದೆ ಅರ್ಜುನ ಪುಡಿದಿ பொருளாறு மயிரக்கே ಮೆಕ್ಕಿನ ಬಾಯಿಗೆ ಮಣ್ಣು ಮಾಡೋದು ಮಲಯಾಳಿ ಚೆಂದ ತಾನೇ ಬೇರೆ ಮೈರಾ ಚೆಂದ ಹಂಚಿನವು ಆನ ಪಣ್ಣಾಯ ಬಕ್ಕಡೆ ಏಸಿಗೆ ಅದು ಮೈರಾಕ್ಕೆ ನಿಂಗೆ ಪುದಾರ್ದೆ ಪುಣಂಡ ಎಂಕ ಆನೆ ಗೊತ್ತಾತಂಡು ಮದಿಮೆದ ಒಣಸ್ಸು ಮಣಪುನಾಗಾನೆ ಅನ್ನ ಕಂಡಲ್ಲ ಒಟ್ಟೆ ಕುಳ್ಳದು ಪಳ್ಳಿ ಒಂಜಿ ಪಟಕ್ಕ ಅದು ಬರ್ತಂಡು ಅಪ್ಪ ಗಣೆಂಕು ಗೊತ್ತಾತಂಡು ಅಣ್ಣ ಅಪ್ಪ ಸಕ್ಕುಣ ಉಂಡು ಉಂಡು ಒಣಸ್ಸು ನುಪ್ಪುಗೆ ಬುರ್ದನೆ ಬುಲ್ದು ಬಲ್ಲೆ ಉಲ್ಲ ಬುರ್ರೆ ಬಲ್ಲಿ ಇತ್ತಿಲ್ಲ ಓದೇ ಬೇರೆ ಓದೇ ಬೇರೆ ಎನ್ನ ಕಂಡನಿ ಒಂಜಿ ಪರ್ಕೊಂಡ್ಲೆ ಏತ್ತು ಕಣ ನೀರು ದೆತ್ತದನೆ ಏತ್ತು ಪಲ್ಲಿನ ಹೋಯ್ತದಕ್ಕೆ ನಮ್ಮ ನುಪ್ಪುನು ಬೇತದಿ ಉಂಟು ದಾಯಂಡ್ರೆ ಉಣ ಸುರುತ ಉಣಸ್ಸಿಗೆ ಕಣ್ಣನ ಟೆಕುಲು ಒಣಸ ಮಣಪುನಾಗ ఆయన ಬುಡ್ಡಿಯರೆ ಬಲ್ಲಿ ಅಪ್ಪ ಸಕ್ಕು ನಾವು ಇದ್ದ ಮೊರೆತ್ತು ನಾನು ನಿಕ್ಲಿ ಮಾತ ಕುಶಾಲ ಬಾತೇರ್ನಿ ಗೊತ್ತಾಂಡಿ ಆಂಡಿ ಎಲ್ಲ ಜಿರ್ಬುದಾರಿ ಐದು ಬುಕ್ಕ ಇಂಚಿನ ಪನ್ನೀರುಂಡು ಸಮ್ಮಣ್ಣ ಕರಿಂಡ ಸಮ್ಮಣ್ಣ ಕರಿದು ತಿಂಗಳು ಒಂಜಾರ ಆನಾಗ ಐದಕ್ಕ ಮೀತಿಜಾನು ದೇವ ಇತ್ಯಪ್ಪ ಎಲ್ಲ ಅಂಟ್ಲ ಮೀತಿಜಿ ಅತ್ತಾರು ಬಾರಿ ಗರಿಷ್ಠೆ ನರಮಣಿ ಬರ್ಸ ಬುದ್ಧಿ ಅಣ್ಣರೇ ಒಟ್ಟಾರೆ ಕಾಲ ಆಳಾಂಡು ಇದು ಇರ್ಲಜ್ಜಿ ಆಮಿ ಛೇ ನಿಕ್ಲಿಗೆ ಮತ ಪಂಡ ಮದಿಮೆ ಆದನ ಜವ್ವಣ್ಣರಿಗೆ ಅರ್ಥ ಮೀತಿಜಣ್ಣ ಸೂತಾಗ ನೀರು ಮೀತಿಜಿ ಅಂದು ಅಂಚ ಉಳಾಯಿ ಗುಲ್ನಾಳು ಉಳ್ಳಾಯಿ ಐದಕ್ಕೆ ದೇಬೇರು ಕೊರ್ನ ಪುರ್ಸಾದತ್ತೆ ಪೆದ್ದಿಯೆ ಬಾಲೆ ಚೆನ್ನೈ ಪುದಾರಿ ದಾನೆ ಮನ್ಪು ನನ್ನೆರೆ ಪಲ್ಲಿ ಪಲ್ಲಿ ಊರಿನ ದೋಸೆ ಬಿ ಆಯೊಂಡತ್ತೆ ಮುಡಂಡ ಪಡ್ಡೆ ಉಪ್ಪೆ ಪಡ್ಡೆಂಡ ಮುಡೈ ಉಪ್ಪೆ ಆಯೆ ಪುಟ್ಟುನ್ನೇ ಪುಟ್ಟುನೆ ದಾದ ದರಿದ್ರ ನಕ್ಷತ್ರನೋ ಎರೆ ಗೊತ್ತು ಯಾನವುಕ್ಕ ಬಲ್ಲೇಡ ಕೇಣ್ಣಾಗ ಬಲ್ಲೆಯ ಪಂಡು ಮಕರ ರಾಚಿ ಬನ್ನಾಳಿ ಮರ್ഞ്ഞು ನೋಕಂಡ ನಿಕ್ಕಿಯರೋ ಮಾಟ ಮಂತದೇರಿಂದು ಎಂಕಲ ಗೋಪುಂದು ಗೋಪು ಗೋಪು ಅಂಡ ಮಾತು ನಿಂಗೆ ಗೊತ್ತುಂಟು ಚಿದ್ರ ದೋಸೆ ಹತ್ತು ನನ್ನಂಡ ಎಣ್ಣ ಮಗಿ ಇಂಚಿನ ಎಡ್ಡೆ ಅವಡ ಎಣ್ಣ ಕಂಡನ ಎಂಚಿನ ಗರಿಷ್ಠರಿ ಎಂಚಿನ ಅಂದು ಆಂಡ ಐದು ಬುಕ್ಕೋ ತಿರ್ಗದಿಂದ ಎಂಚಿನ ಒಂಜಿ ಪೊಸ ಸೀಕ್ ಬತ್ತದು ಆರು ಆರು ನಾಲ್ಕು ಬಂದು ಪೋಯಾರು ಏಳಣ್ಣ ಸಾಧನೆ ಮಾಡ್ಯಾರು ಎಲ್ಲ ಮಗಳ ಇತ್ತಲ್ಲ ಒಂಜಿ ತೊಂದರೆ ಜಿಲ್ಲೆ ಬಳ್ಳದು ಯಾಳು ಪೊರ್ಲುಡು ಪುರ್ವಲ್ಡು ಪಾಡು ಸಾಕಿಡ್ಲಾಡ ಒಯ್ಕಲ ಆವಲ್ಲಾಯೆ. ಅಪ್ಪ, ದಾಯ್ ದಾಯ್ ಬಿಳಿಪುನು? ನಿನ್ನ ಸಮ್ಯ ಸಾಯ್ತನೇ ಉಳ್ಪಣೆ ನೀ ನಾನು. ಮುಲ್ತುಂಡ ಜುವ ಪೇರ. ಅನ್ನ ಆಪೆ ತುಲೆ ಪಾತೇರು ನೆಂಚವಿ ಸೈತನಗಳೇ ಜೀವ ಪೇರು ಅಂದು. ఒక ಸೈತನ ಬುಳಿಪುಂದಾಯೆ? ಸೈತನ ನನ್ನ ಬುಳ್ಪಡ್ಚಂ ಬೆಂಜಿವ ಕತ್ತಿದ್ಯಾವು. ಇತ್ತೆ ಸಾಯ್ತಿನ? ಅನ್ನ ಆನೆ ಸೈತನಗಳು ಇತ್ತೆ ದುಃಖ ಎಂಕ ಬರ್ಪುಣೆ. ಆನಿ ಬುಳ್ತಿದ್ದು ಜರ. ಆನೆ ಬುಕ್ಕ ಬುಳ್ಪಂದೆ ದಾನೆ ಅನ್ಪುಯನ್ನ ತೆಲ್ಪುಯನ. ಪೂರ ಬುಳ್ತು ಜರ. ಇಲ್ಲ ನಮಗ. ವಾ. ಕಳ್ಳಿ ಕೊಂಡ್ರೆ ಪುರ್ತಾಂಡ್ರಿ. ಈ ಮುಲ್ಪಣ್ಣೆ ಪಾತೆ ಉಂಡನೈ. ಒಣ ಸಾತಿಜಿ. ಇಂದ ಅಲ್ಪ ಕೋಟೆದ ಬಸಾಲ್ದ ಗಜಿಪುಂಡು. ತನ್ಯನ ನಾಯಿ ಬಾಡ್ಯರುಂಡು. ಆ. ಅವು ಹೆಂಗ್ ಬಡ್ಚಿ? ಓ. ಅವು ಪೆಲತಾರೆ ವಾರದ ನಾಯ್ಕ್. ಬೆಳ್ತಾರೆ ಎಡ್ಡೆ ಸರ್ರೋಗ ಭಾರಿ ಎಡ್ಡೆ ಬೆಳತಾರೆ ನಿಕ್ಕ ನಿಕ್ಕು ಗೊತ್ತುಜ್ಜಿ ಐನು ಬಸಾಲ್ದ. ಇಂಕ ಅವು ತಿಂದ ಇಡೀ ಪೆಲ್ತಾರೆ ಪುರಿಯಲ್ಡು ಬಂಜಿಡು. ಪುರಿಯಲಾಡು ಐಕ್ ಮಾತ ಉಂಡು ಮರ್ದು ಇವ ಮಣಿ ಪಂದೋಳು ಇಂದು ಅಲ್ಪ ರಡ್ಡು ತನ್ಯನ ಬಳಸಿದು. ಬಸಾಲ್ದ ಗಜ್ಪು ಪಿಲತ್ತಾರಿ ಪಾಡ್ದು ಮತ್ತೆ ತಿಲ್ನ. ಪೂಜೆ ಕಲಿಗೊಂಡ ಗೊತ್ತಂಡ ದಾಯಿ ಗೊತ್ತುಂಡ. ಅಲ್ಪ ದೂಮೆ ಬುಕ್ಕೋ ಕೋಪ ಅಂತುಂಡು ಬೇ ಅಯ್ಯ ಕಲಿ ಮೂರ್ದು ದಿನ ಕೊಣ ತೀನಂಡ ಜೋಕ್ಲಟ್ಟಿಗೆತ್ತು. ಈ ಬರ್ಪು ಜನ ಅಡೆ. ಯಾಂದ ಏರ್ಪುಣೆ? ಯಾನು ಒರಿಯ ಕುಲು ನಾವುಲು. ಕಲ್ಲಿ ಈಟ ಕೊಂಡಂಬೆ ಯಾನು I ಮಾರು ಐನೆ ಎಂಚಿನ ಪಾತೇರು ಎಂಬಿಯೆ ಪೋ. ಯೋ ನಿಕ್ಕೊಂಜಿ ಬುದ್ಧಿ ಏಪ ಬರ್ಪುಣ್ಣ ನಿನಾನು ಬರ ಕಲ್ಪೇರೆ ಕಡಪುಂಡು 4 ವರ್ಷ ಮುಟ್ಟಳ ಈ ಅಲ್ಪ ಪೋದು ಮುಟ್ಟೆ ತೂದು ಬತ್ತನೆ ಆಯ್ತ ತನ್ನೆಗೆ ಒಂಜಿ ಅಚ್ಚಾರ. ಅವು ಎನ್ನೊಟ್ಟಿ ಬೈದಿಜ್ಜಿ. ಪೋ ಪೋ ಪೋ. ಹೆಂಗ ಗಿರಾಚಾರನೆ. ಗಿರಾಚಾರ ಮುಟ್ಟುವ ನಿನ್ನೊಟ್ಟಿಗೆ ಹೊರಪುಣೆ. ಮಾತೆರ್ಲ ಸೈಪೇರು ಎನ್ನ ಅಪ್ಪಂಜಿ ಸೈಯಾರನಿಗೆ. ಅಂದೆ. ಸನ್ನಿ ಮೀರಿಯಾರೆ. ಎಡ್ಡ ಮಧ್ಯ ಪುಟ್ಟದನ್ನೇ. ಕಾಂಡ್ಲಕ್ಕರೆಜ್ಜಿ ಬಯ ಬಯ ಆರೆ ಬುಡ್ಸ. ಅನ್ನಂದು. ಕಳಿಗಣ ಕಳಿಗಣ. ಕಳಿಗಣ ಅಂದು ನಿಕ್ಕೆ ತಿನಿಯರೆ ಮುಲ್ಪ ಬಾರ್ನೆ ಬಳಸದೀಪೆ. ಬಾಕಿದ ಕುಲ್ಲ ಬಳಸುವೇನು ಬತ್ತೆ ನಿಂಗಲ. ಬಾಕಿದ ಕುಲ್ಲ ಕಲಿಗಣ ತಿದ್ದೆ ದಿನದೆ ಪುನಃ. ಕಲಿಗಣ ನಂಗೆ ಮೂರ್ತೇನೆ ಕೆಲಸ ಹೋಗು. ಮುಲ್ಪ ಹೋದು. ಬನೋಡ್ತಿ ಇದ್ದಲ್ಲ. ಕುಜ್ಜಿಲ್ಲಿ ಪೋನಾಗ ಚೂರು ನೀರು ಬತ್ತೊಂದು. ಹೌದೇ ಮೊಂಡೆಕ್ಕರೆ. ಮಂದಿ ನೀರು ಬತ್ತೊಂದು. ಒಣಸ್ಕಣ ಪರವಕ್ಕ. ಕೊಂಡು ಬಾಯ್. ಹೌದು. ಐಕೆ. ನೀರು. ಕಲಿಗೆ ಬಾಡ ಬೈಕಿ. ಕಲಿಕೆ ವಾಡ್ಯಾರನ? ಅಂತ. ಯಾನು ಒಣಸ್ ಮಲ್ತದ ಮೋಣೆ ದೆಕ್ಕರೆ ಅಂದು ಬಕ್ಕ ಬೇಗ ಬರ್ಪೆ ಅಪ್ಪಗಂಡ ಪೋಪೆ ಏನು. ಬೇಗ ಹೂ. ಹೌದು. ಪಾತಿ ರುಚಿ ಬೇಗ ದೂಮಾಡ ಬಣ್ಣ. ಬರುವೆ ತೂಮೆಗೆ ಕಲಿ ಪರಿಯರೇ ಚೆಲ್ಲಡ பொருளோடு பாத்தெறிது ಬಿರುದಲಿ ಕೊರಿ ಅಮ್ಮೆ ಆವಡು ಪಣುವೆ ಬಿರುಸಲಿ ಕೊರಿ ಅಮ್ಮೆ ಆವಡು ಅಪ್ಪೆಡ ತೆರಿದ್ವಾ ಬಲ್ಲಗನ ಬರುವೆ ದೋಮೆಗೆ ಕಲಿ பொறியரே செல்லட பொருளுடு பாத்திருது ಬರುವೆ. ಮಗ ಚೆನ್ನ ಈ ಒರಿಯೇ ಬತ್ ನನ್ನ ಮಗ. ಅಂದೆ. ಇನ್ನು ನಿನ್ನ ಅಪ್ಪೆ ಬತ್ತಿದ್ಯಲ್ಲ? ಅಪ್ಪೆ ಇತ್ತೆ ಬರ್ಪುಂಡು. ಬರ್ಪುಂಡು. ಅಂದು. ಹೌದಾನೆ ಬಾರಿ ಪಿರಾವಟ್ಟೆ ಮುಂದೆ ಉಂಟು. ದುಮ್ಮು ಪೋಲ ಅಂದೆ ನಾನು. ಅಂದ. ಅಂದು. ಇನಿ ಅಪ್ಪಗ ಕಲಿಕೊಣವರ ಈಯೆ ಬತ್ ನನ್ನ ಮಗ. ಅಂದು. ಕಲಿ ಮಾರ್ನಲ್ಲ ಈಯೇನೆ. ಮಾರ್ನಲ್ಲ ಯಾನೆ. ನೀ ನಾನೇ ಬರನು ಮಾರ್ನ ಮಗ. ಕಡಕೊರಚು ಅಂತಂದು. ಅಂದು ಕಡಕೊರಚು ಈ ಈ ಯಾನ್ ಕಲಿ ಗುಣತ್ತದ ಮಂಡೆ ಮೈತಿದೆ ಈ ನೀರು ಗುಣತ್ತ ಮೈಪ್ಪ ಹೌದಾ ಏಪ ಏರ್ ಬಣ್ಣ? ಅವು ಅಪ್ಪೆ ಬಂದೀನಿ. ಅಪ್ಪೆ ಬಣ್ಣ. ಅವು ದಪ್ಪ ಕಲಿಯಂಡ ಪರಿಹಾರ ಅಪ್ಪುಜಿಗೆ. ಓಹೋ ನಿಕ್ಲಿಗೆ ಎಂಕುಲು ಮೂರ್ದು ಮೈತನ ಕಲಿ ಯಾವಂದೆ ನೀರು ಬಾರ್ದು ಮಾರೊಂದುಲ್ಲಾರ ಅತ್ತ ಮಗ. ಅವು ಕಮ್ಮಿ ಅಂಡಗೆ. ಅವು ಇಪ್ಪಡು. ನಿನ್ನ ಅಪ್ಪೆ ಮೂರಂದ ಕಾಸು ಕೊಡ್ತಾರ? ಓಯ್ ಐತವತ್ತ. ಅಂದು. ಅವು ಕೊರ್ತೆ. ಅಪ್ಪೆಡ ಕೊರ್ಪೆ ಅಂತಾರ. ಅಂದ್ ಅಪ್ಪೆಡ ಕೊರ್ದು ಕೊರ್ಜಿದ ಅಲ್ಲಿ ಬಿಡ್ಪೋಲ. ನಿನ್ನ ಅಪ್ಪೆ ಬತ್ತಿ ಜೋಳಿದಾಯೆ? ಅಪ್ಪೆ ಕಾಸು ಕೊರ್ಜಿಡ ಬುಡ ಅಂದು. ಅಂದ್. ಅಲ್ಲ ಅಂಚಿನ ಜನನೇ ಅತ್ ಅವು ಅಂದ್. ಈ ದಾಯ ಮಗ ಇಂಚನೆ ಅವಂದುಲ್ಲ. ಎಂಚ ಬೊಕ ಎಂಚ? ಬಾರಿ ಹೆಡ್ಡೆರ ಲೆಕ್ಕ ಅವಂದುಲ್ಲ. ಏದು ಈ ಪಕ್ಕನೇನರಲ್ಲೇ ಬೊಕ ನಿಕ್ ನಾನು ದಿನೋಲ ಖಾಲಿ ಮಾರುವೆ. ಈ ಒಂಜಿ ಅಮ್ಮೆ ಇತ್ತಿನಕ್ಲೆ ಲೆಕ್ಕ ಇಜ್ಜೆ ಮಗ. ಅಮ್ಮೆ ಇತ್ತಿನಕ್ಲೆ ಲೆಕ್ಕ ಉಂಡ? ಪಂಡ ಅಮ್ಮೆ ಇತ್ತಿನ ಜೋಕುಲು ಅಂಡ ಒಂಜಿ ಎಡ್ಡೆ ರೀತಿ ಇಪ್ಪುವ. ನಿನ್ನ ಎಡ್ಡೆ ತಿನ್ನಕುಲು ಪೂರ ಅಮ್ಮೆ ಇತ್ತಿನಕುಲು ಅಂದ್ ಅಮ್ಮೆ ಇಜ್ಜನ್ನಕ್ಲೆಗೆ ದಗಲ್ಬಾಜಿ ಜಾಸ್ತಿ ಮಗ. ಇರಿ ಎಲ್ಲೆ ಬರ್ಪು ದಗಲ್ಬಾಜಿ ದಕ್ಲೆಗ್ಲ ಬೊಕ್ಕೊ ಇಂಚ ಒಂಜಿ ಪಿರಿಕಿ ಲೆಕ್ಕ ಅಂಡೆ ಪಿರಿಕಿ ಲೆಕ್ಕ ಮಲ್ಪನಕ್ಲೆ ಪೂರ ಅಮ್ಮೆ ಇಜ್ಜಿ. ಇರಿ ಎಲ್ಲೆ ಬರ್ಪಾರೆ ದೈ ಬಣ್ಣ ಕೊಂಜಿ ಅಮ್ಮೆ ಪತೊಂದೊಲೆ. ಹಾ ಇಂಬೆ ಗುಂಜಿ ಅಮ್ಮದ ಆಸೆ ಆತುಂಡಿ ಅವು ಇಪ್ಪಡು. ನಿನ್ನ ಅಪ್ಪೆಗ್ ಅಪ್ಪೆ ಮಾತ್ರ ಅಪ್ಪೆಲ ಯಾನ್ಲ ರಡ್ಡೆ ಜನ ಅಪ್ಪೆ ಮಾತ್ರ ಉಪ್ಪುಣ ಅಂದೆ ನಿಕ್ಕೊಂಜಿ ಅಮ್ಮೆ ಆವಡತ್ತ ಅಮ್ಮೆ ಈಲೆ ಕೂಡ ಆವಡ್ಚೆ ಯಾನ್ ಹುಷಾರ ಒಡ್ಡ ಈ ಹುಷಾರ ಆವಡಣ್ಣ ನಿಕ್ಕ ಅಮ್ಮೆ ಆವಡತ್ತ ಮಗ. ನಿಕ್ ಎಲ್ಲೆ ಕಣ ಬರತ್ತೆ ಇರು ಅತ್ತು ಕಣಪುಣ ಅತ್ತು ಬಕ ಯಾನಿ ನಿಕ್ಕ ಅಮ್ಮೆ ಆವದ ದಾಯ ಬಲ್ಲಿ. ಈರು ಹೆಂಗ್ ಅಮ್ಮೆ ಆಪಿನ ಐಕ್ ಈರು ಬೇತೆರೆಗ್ಲ ಅಮ್ಮೆ ಆತಿಜಾರೆ ಇಜ್ಜಿ ಇಜ್ಜಿ ಯಾನು ನಿನ್ನ ಲೆಕ್ಕೊಂದಕ್ಲೆ ಇನಿ ಮುಟ್ಟ ಅಮ್ಮೆ ಆತಿಜಿ ಈ ಇಂದು ಸುರು ಅಮ್ಮೆ ಆಪಣೆ ಈರು ಅಮ್ಮೆ ಅಂಡ ಯಾನು ಹುಷಾರ ಆಪಿನೆ ಈ ಹುಷಾರಪ್ಪ ಐತ ಇದೇಟಿ ನಿನ್ನ ಅಪ್ಪೆಲ್ಲ ಉಂತೆ ಹುಷಾರಪ್ಪಲು ಅಂದೆ ಅಂದ್ ಅಪ್ಪೆಗೆ ಎನ್ನ ಅಪ್ಪೆಗ್ಲ ಅಮ್ಮೆನೇನಾ ಅಂಚೆ ಅತ್ತಿಯ ನಿನ್ನ ಅಪ್ಪೆಗ್ ರಡ್ನೆ ಯಾನ ಕೈ ಬತ್ತಾವನು ಅಂಚೆ ರಡ್ನೆ ಕಂಡನಿ ಏನ ಅಡುಂಡ ಅವು ಎನ್ನ ಅಪ್ಪೆನ ಕೈ ಪೊತ್ತವಂದೆ ಕೈ ಪೊತ್ತವನತ್ತು ಬಕ ಎಂಕ್ಲೆ ಕೂಡ ಮದಿಮೆ ರಡ್ನೆ ಮದಿಮೆ ಕೈ ಬತ್ತನು ಅಂದ್ ಕೈ ಬತ್ತನು ಈರೆನ್ನ ಕೈ ಬತ್ತಂಡ ಅವ್ವ ಪುಜ್ಜಿ ಐರು ಬೊಕ್ಕ ನಿನ್ನ ಕೈ ಬತ್ತುನ ದಯಬಂಡೆ ಈ ಎನ್ನ ಮಗಿ ಸುರುಟಪ್ಪೆನ ಅಂದ್ ಕೈ ಅಂಚೆ ನಿನ್ನ ಅಪ್ಪೆಡ ಪನು ಈ ಎಲ್ ಇನಿ ಇನಿಯೇ ಪೋದು ಪನೋಡು ಎನ್ ಎಂಕೊಂಜಿ ಅಮ್ಮೆ ಬೋಡೇ ಬೋಡ ಅಂದ್ ಬುಲಿಪು ಆತನ ಕಾಲು ನಿಕ್ಕ ಅಮ್ಮೆ ಒಲ್ತು ಏರ್ ಬಂಡಿನಿ ಪನ್ಪೇನ ಐಕ್ ನಮನ ಕಲಿತ ದೂಮನ್ನೆ ಉಳ್ಳೆರತ್ತ ಆರೆ ನೀ ಇರು ಕೈ ಬತ್ತವ ನೀ ಅಪ್ಪೆ ಅಂಚೆ ಆರು ಎಂಕ ಅಮ್ಮೆ ಅಪ್ಪೀರು ಈರ ಅಪ್ಪೆ ಈರ ಅಮ್ಮೆ ಅಂಡ ಎಂಕ ಎಂಜಿನ ಕೊರ್ಪಾರು ಯಾನ್ ನಿಕ್ ಯಾನ್ ಅಮ್ಮೆ ಅಪ್ಪೇನಾ ಅಮ್ಮೆ ಆಯ್ಬೊಕ್ಕ ನೀಕ ಕೊರ್ಪುಣದ ಉಂಡು ಅಮ್ಮೇನೆ ಅಮ್ಮೇನೆ ನಿಕ್ಕ ಅಮ್ಮೆ ಇತ್ತು ನಾ ಯಾಪತ್ತ ಐಕ್ ಪೋಡದು ನೀನು ಅಪ್ಪೆಡ ಪಣು ಎಲ್ಲೆ ಎಲ್ಲೆಲ್ಲಾವು ಒಂಜಿ 4 ದಿನ ಕರಿದ್ಲಾವು ಏನನ್ನ ಒಂಜಿ ಕೈ ಪತ್ತ ಒಂಜಿ ಮದಿಮೆ ಕೈಯೇ ಬಲ ಬತ್ತಾಡಿ ಅಮ್ಮೆ ಬಾಪಿನಿ ಅಮ್ಮೆ ಕೈ ಬತ್ತ ಇನ್ನ ಮನದಾನಿ ಇರ್ಬೇಕು ನಿಕ್ಕ ಅಮ್ಮೆನೆ ಯಾನು ಬುರ್ಜಿ ಯಾನ್ ಇತ್ತೇನೆ వంಡದಾನೆ ಹಾ ಇತ್ತೇನೆ ಪೋದು ಪಣು ಇತ್ತೆ ಬರ್ಪೊಲ್ಲತ್ತ ಆಲ್ ಬಂದಾಗ ಆಲ್ರೆಡಿ ಸುರುಟು ಬಾನೋಡು ಈಯೇ ನನ್ನ ಅಮ್ಮ ಎಂದು ಇತ್ತೆಲ್ಲ ಲೆಪ್ಪು ಹಾಲು ಒಪ್ಪೋಡತ್ತ ಆಲೇನು ಯಾನ ಕೈ ಬತ್ತದ ಆಯಿ ಬೊಕ್ಕೋ ಯಾನ್ ನಿಜವಾಯಿನ ಅಮ್ಮೆ ಇತ್ತೆ ಅಮ್ಮ ಲೆಕ್ಕೋ ಅಮ್ಮ ಲೆಕ್ಕ ಅಮ್ಮ ಲೆಕ್ಕೋ ಇತ್ತೆ ಬರುವಲ್ಲ ಹಾಲು ಬತ್ತೊಲ್ಲ ಬತ್ತೊಲ್ಲ ಈಯೇ ಪಣ್ ಅಮ್ಮೆ ಮೈರಕ್ಕೆ ಎನ್ನ ತಪ್ಪತ್ತು ನಿನ್ನ ಮಗಕ್ಕೆ ಅಮ್ಮೆ ಆವಡ ಅಮ್ಮೆ ಆವಡಿಗೆ ಐಕ್ ಬೋಡದು ಆರೆ ಅಮ್ಮೆ ಇಲ್ಲ ಆರು ಅಮ್ಮೆ ಹತ್ರ ನಾನು ಕಲಿ ಮಾರುನೇ ಹೆಜ್ಜಿ ಹೆಂಗ್ ಬೋಡು ಊರ್ದಾಗ ತೆಲ್ಪಾರಿ ತೆಲ್ಪಾಡು ಎಂಕ್ ಬೋಕ ಅಮ್ಮೆಂಡ ಇತ್ತೆ ನನ್ನ ನಿನ್ನ ಕಲಿ ಬೋಡ್ದು ಇಜ್ಜಂಕ್ ದಾನೆ ಎನ್ನ ಕಂಡನಿ ಎಳಮೆ ಪಿರಾಯ್ಡು ತೀರ್ದರ್ನು ಪಂಡದು ನಿಕ್ಕ ಬಾರಿ ಆಂಕಾರನ ದಾನೆ ಕಳಿ ಬರ್ರೆ ಬಣ್ಣಕ್ಕೆ ಮುರನ್ ತೂತೆ ಅಂಡ ಈ ಇಂಚವನ್ ಪುನವ್ ಬಿಮ್ಮೋನು ವರ್ದ ಕನ್ನಡ ತೂಪುನನ್ ತೂತೆ ಮೀಸೆ ಪೂಜಿದ್ದೀನಿ ಕಲಿಬಾರ್ದು ಬಗ್ಲಂದೇವುಲು ಮೈರಕ್ಕೆ ನಿನ್ನ ಸುರ್ಪ ಎಂಕ ಗೊತ್ತುಂಡು ತುಂಬೆ ಗೊತ್ತಾಯ್ಜಾ? ನೀನು ಮದುವೆ ಅವರ ಎಂಕ ಆಸೆ ಇದ್ಯಾ? ನಿನ್ನ ಅಮ್ಮೆ ನಿನ್ನ ಮಗೆ ಬಣ್ಣ ದುಂಬುದ ದೆಯ್ಯಾಕ್ಕುನ ಮದಿಮೆ ಆತುಂದುವೆ ಕಲ್ಲಾಪುಡು ಆಲೇನ ಬುಡ್ದು ಸಾದಿ ಪಾಲು ನಿನ್ನ ಬಿರ್ಸದಿಗೆ ಮತ್ತೆ ಬೊಟ್ಟಿ ನಿನ್ನ ಎಲ್ಲ ಕಲ್ಪವೆ ನಾ ಮುಲ್ಪಂದ ಕುಂಟುವೆ ಬುದುತಾನ ದಾನಾದ್ರೆ ಬಾರಿ ಬಿರ್ಸಾತಿಗೇನ ಅಮ್ಮೇರೆ ಬಲಿ ಪೊರ್ಚಿ ಎಂಚಿನ ಬಲಿ ಪೊರ್ಚಿ ಅಮ್ಮೇರೆ ಬಲಿ ಪೊರ್ಚಿ ಕುಳ್ಳುವೆ ಯಾರು ಬೇಬೆ ನಿರಿದು ಕಡಪುಡು ಬಡಿಗೆ ಬೈದೇತಿ ಬಿರುಸಡಾಗೆನೆ ಪೋಪೆ ಚಿನ್ನಯೇನೆ ನೂರೇ ಕಳಿ ತುಂಬೊಂಡೆ ನೂರೆ ಕಳಿನ ತುಂಬೊಂಡೆಯ ಅಪ್ಪನ ಒಟ್ಟು ಬಿದಡಿನಗ ಆ ಚೆನ್ನಯ್ಯ ಅಪ್ಪೆ ಅವ ಅವ ತುಲಾಗೆ ஒரு ಕರುಣೆ ಕಲಿ ಅಂದಂದಿ ಮಿತ್ತು ಮಿತ್ತು ಬರ್ಪುಣ ಅಂದಂದಿ ದುಂಬು ಮಗ ಇಂದು ಸತ್ಯದ ಕಳಿ ಬಾಯಿ ಇಂದುಂಡತ್ತ ಇಂದು ದಾಳ ಹೆಚ್ಚು ಕಡಿಮೆ ಮನ್ಪೆರಲ್ಲಿ ಬೇತೆ ಬುಕ್ಕ ಎಂಚಿನ ಅನ್ಪುಣಿ ಅದು ಎಂಕ ಅಮ್ಮೆಜ್ಜಿತ್ತೆ ಮಗದ ಕುಳ್ಳೋಲ ಬಳಸದ ಅದು ಆರೊಂದು ಜಾತ ಯಾರ ಅಮ್ಮ ಎತ್ತಿನ ಈ ಹುಷಾರ ಪೇರಿಗೆ ಆರು ಬಂಡೇರು ಕೊಸರಾಪುನತ್ತೆ ಬುಕ್ಕೊಂಜ ಬಗ್ಲದ ಕುಳ್ಳು ಅವು ಹಾಕ್ವೇನ ಕೈಲ್ದಾಗ ಅಡೆಟ್ಟಿ ಬೇಣೆ ಪುಣೆಂಕ್ ಚಿನ್ನ ವಾ ನಮಗ ದುಂಬು ದುಂಬುದ ಕಾಲೊಡ್ಡು ಬುಳಾಂಡಿ ಇಂದೊಂಜಿ ಬೂತತ್ತನಿಗೆ ಬುಳಾಂಡಿ ಅಂದೆ ನರಮ್ಮನೆ ಉರ್ಟು ಬತ್ತನಿಗೆ ಬತ್ತದ ಕಲಿವರಿಯರ್ನಿ ಕಲ್ಲಿ ಬುಳಾಂಡಿ ಕಲಿವರ್ಪುಂಡ ಆ ಬುಳಾಂಡಿ ಬತ್ತದ ಪುಣ್ಯ ಇಲ್ಲ ಅಲ್ದ ಪೊಂಜು ಎಂಚನ ಪಪುದಾರು ಅಂಡ ಆ ಪೊಂಜು ಪೇರೂರನೆ ಪೇರೂರ್ಕಾರನೆ ಪನ್ಪುಣೆ ಇಂಚ ಬಡಕ್ಕೆ ಒಳ್ಳೆ ಗೊತ್ತಜ್ಜಿ ಯಾ ಪನ್ಪುಣೆ ಅಂದನೆ ಅಂಡ ಅಂಚನೆ ಮಗ ಈ ಕಲಿ ಉರ್ಕಾರನೆ ತುಲ ತುಂಬುಲ ತುಂಬುಲ ಪೋಯ್ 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 ದುನ್ನಾಪುಂಡು ಎಂಚಿನ ದುನ್ನಾಪುಂಡು ನಿಕ್ಕೆ ಒಂಜಾರು ಸೇರಾಡ್ತ ಮುಕ್ಕನಾಗ ದುನ್ನಾಪು ಜಾನಿಕ್ಕೆ ನಿನ್ನ ಬಂಜಿಗೆ ಕಡಪಲ್ಲದ ಕಂಜಿ ಬಾಡ್ಯಾರ ಎಂಕ ಅಮ್ಮೆ ಬುರ್ಚಿ ಅತ್ತ ಈ ಪುಟ್ನಾಗನೇ ನಾ ಕಂಡನ ಬಲ್ಲಿಗೆ ಕೊಂಡ ಪೋಯ್ ಬುಲ್ ಪೊರ್ಚಿ ನಾನ ಪೋಯ್ ತೂಯಲಾಡಿಯ ಕೊರಗ ತನಿಯೇನೇ தாயே மகவே ஜரிது குருத மாயி பூடு கிளந்து பல்லக மாயி பொடு எனந்து பல்லகாகே பண்ணுவே தாயே மகவே கொள்ளுதா மக ಬಾಲೆ ಅಲ್ಲ ಅಪ್ಪೆ ಬಾಲೆ ಅಯ್ಯೇರಿ ಉಂಟು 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 ಕೇನ್ಗುಂಟು ಅಮ್ಮ ಉಳ್ಳಾಲ್ದಿ ಓ ಯಾನು ತನಿಯೆ ಉಳ್ಳಾಲ್ಜಂಡ ಭೂತತ್ತ ಮಗ ಇಂಚಿನ ತೇರ್ವ ಪಕ್ಕಾಡೆಗ್ಲ ಎಂಕುಲು ಪತ್ತೆರೆ ಅವಂದಿನ ಜಾತಿ ದಾಕುಲು ನಿಕುಲು ಮಾತ ಮೇಲ್ ಜಾತಿ ದಾಕುಲು ಅಕ್ಲೆನ್ ಎಂಕುಲು ಉಳ್ಳಾಲ್ದೆಂದೇ ಪನ್ಪುನು ಉಳ್ಳಾಯೇ ಉಳ್ಳಾಲ್ದಿ ಆ ಮಗ ಅನ್ನಮ್ಮ ಓ ಅಯ್ಯೋ ದೇವರೇ ನಟ್ಟ ಕರು ದುಂಬು ವಾ ಮರತ್ತ ನಿಜಲ್ಡಾಲ್ನ ಕುಳ್ಳಂದೆ ಮುಲ್ಪ ಕಲ್ಲದ ಮೇಲ್ಡು ಕುಳ್ಳುದಾತ ಮಗ ಓಳು ನಿನ್ನ ಎಲ್ಲಿ ಎಂಚಿ ಜಾತಿದಾಯೆ ಪುದರೆಂಚಿನ ಮಗ ಓಡೆ ಪೋಪುನಾಯೆ ಅಲೆಪ್ಪೆ ಬುಲಿಪ್ಪುನು ಮಣಿಪೊಚ್ಚಿ ಮಣಿಪೊಚ್ಚಿ ಓ ಅಪ್ಪೆ ಓ ಎನ್ನ ಸಂಗತ್ಯ ಅನ್ನ ಮಗ ಏರಿ ಕರಗುಣ ಕತೆ ಪಣುವೆ ಮಾರಿ ರೋಗುನು ಎಂಕ್ಲೇ ಹೊರಗೆರೆ ನಾಸಾದೆ ಒರಿತೇನೆ ಕೊರಗೆರೆ ನಾಸಾದೆ ಉರಿದೆ ಪೆರಿಯರೆ ಕಳೆ ಒಂದು ಕೊರ್ಕೊಳಿ ಜ್ಞಾನಪೇ ಪೆರಿಯರೆ ಕಳೆ ಒಂದು ಕೊರ್ಕೊಳಿ ಜ್ಞಾನಪೇ ಒರಿದೆಯೇ ಈ ಕಟ್ಟೊಡಿನಿಯೇ ಒರಿದೆಯೇ ಈ ಕಟ್ಟೊಡಿನಿಯೇ ಹೊರಗೆರೆ ನಾತಾದೆ ಬುರಿದೆ ಅಪ್ಪೇ ಆ ಅಪ್ಪೇರೆ ಓ ವಾ ಜಾತಿಯ ವಾ ಊರ ವಾ ಇಲ್ಲ ಎಂಕದಾಲ ಗೊತ್ತಿಚ್ಚಿ ಈರೇ ಎನ್ನಡ ಮಾತೆಯನ್ನ ಸುಖ ಕಷ್ಟನು ಕೇಂಡರಪ್ಪೆ. ಅತ್ತ ಮಗ, ನರಮ್ಮಣ್ಣಗೆ ನರಮ್ಮಣ್ಣೇ ಕೇನುಂಡ ತಂದೆ ಕಲ್ಲು ಮರ ಕೇಂಡ. ಈ ತೋರ್ತುಲ ಎನ್ನ ಈ ಕಷ್ಟನು ಕೇಣ್ಯಕುಳು ಇಜ್ಜಿ. ಹಾ. ಅಂಚ ಬದುಕೇರ್ಲ ಸಾಧ್ಯ ಇಜ್ಜಿ, ಇಂಚಿ ಸೈಯೇರ್ಲ ಮನಸ್ಸಿಜ್ಜಿ. ಹಾ. ಎಂಕುಲು ಕೊರಗೆರೆ ಜಾತಿದಕುಲು. ಕಾಡವರೆಗಿರ? ಅಂದು ಅಪ್ಪರೆ. ಹಾ. ಪುಟ್ಟನಗನೇ ಎನ್ನ ಅಪ್ಪೆ ತೀರ್ದು ಪೋತುಂಡಿಗೆ. ಹಾ. ಅಮ್ಮೆ ಓಡಿ ಹಾ. ಆಯಲ ತೀರಿಯೇ ಮಲ್ಲ ಸಂಕಡೋಡು. ಹಾ. ಎಂಕ್ ಬೋಡಾಯಿನಕುಲು ಮತ್ತ ಮಸ್ತ್ ಜನ ಇತ್ತೇರು, ಇಡೀ ಎಂಕಲ್ನ ಜಾತಿದಕಲ್ನ ಅಲಿಯಂತರ ಆದು ಪೋತುಂಡು. ಹಾ. ದಯಿಂಚ ಅದು ಪೋಂಡ ಎಂಕ್ ಒಂಜೆಲ್ಲ ತೆರಿಯಂದು. ಓ. ಅಂಚಿ ಮುಟ್ಟ ಮಲ್ಪುನ ಕುಳ್ಳಜ್ಜಿ. ಓ. ಅತ್ತುಲೆತ್ತು ಕೇಣ್ಣ ಕುಳ್ಳಜ್ಜಿ. ಓ. ಓಲಾಂಡ್ಲ ಬೆಂದುದು ಬಂಜಿ ದಿಂಜಗನ. ಹಾ. ಎಲ್ಲಿಯ ಪ್ರಾಯ ಏನ ನೇರ್ಲ ಕೆಲಸಗು ದಿವನು ಜೇರು. ಬಲ್ಲಿ ಮಗ. ಅಂಚ ಬಂಜಿದ ಗತಿಗೆಟ್ಟುಗು ಬೋಡಾದು ಓಡೆ ಓಡೆ ಪೋದು ಎಂಚ ಬದುಕುನಪ್ಪ ಅಂದು ಯಾನು ಎತ್ತೆದ್ದು ತೊಂದು ಬೀಳ್ತೊಂದುಲ್ಲೆ. ಹಾ. ಈರೇನು ತುಯಿಪೆಟ್ಟಿಗೆ ಎನ್ನ ಅಪ್ಪೆನೇ ಲಕ್ಕೊಂದು ಇತ್ತೆ ಬತ್ತು ಕೇಂಡರ ಅಂದು ಎಂಕ್ ತೋಜುಂಡು. ಓ. ಇರ್ನ ಒಟ್ಟುಗೊಂಜಿ ಜವನೆ ಎನ್ನ ಪ್ರಾಯದನೆ ಉಂಡು. ಎನ್ನ ಮಗೆವು. ಇನ್ನು ಮಗೇನೆ. ಅನ್ನಂದು. ಅಯ್ಯ, ಬುರುಂಡೆ ಬುರುಂಡೆ. ಆಂದು. ಆವಂದು. ಆಂದು. ನಿನ್ನ ಭಾಷೆದ ಸಂತಾನ. ನಿಕುಲ್ ನಿನ್ನ ಮಾತ- ಬಿಟ್ಟು ಬರ್ತದೆ ಉಳ್ಳಾಲ ತೋಯ್ಪಾರೆ. ನಿಕುಲ್ ಮಾತ ಬೊಲ್ ಜಾದ್ದಕುಲು ಮಿತ್ತ ಜಾದ್ದಕುಲು. ಎಂಕ್ಲೇನು ಮುಟ್ಟೇರೆ ಬಲ್ಲಿ ಪತ್ತೇರೆ ಬಲ್ಲಿ ಅಂಚಕಾಯಿ. ನಿನ್ನ ಅಕರ ಉಂಟು, ಅಕರ ಉಂಟು. ಯಾನು ಬಾರಿ ಆಕಾರ ನಿರೇಲ್ ಸಮೇತ ಬೂರಂದಿ ಲೆಕ್ಕ ಉಂತುದೆ. ಅಯ್ಯ, ಒಂದು ಈರು ನಿಕುಲು ಕಲಿತ ಬ್ಯಾರ. ಅಂದೆ. ಕುಜಿಲಿಡು ತೋಜುಂಡತ್ತೆ. ನಿಲ್ಕೆ ಉಂಡಲ್ಲ. ಅಪ್ಪೆರೆ. ಓ. ಏತು ಜೋಕುಲು ಈರೆಗ್? ಒರ್ರಿಯ ಮಗ. ಯಾವಪ್ಪ? ನಿನ್ನ ಅಮ್ಮೆ ತೀರ್ಲೆಕು ನಿನ್ನ ಕಂಡಣ್ಣ ಪಳ್ಳಿ ಬುಡ್ದು ತೀರ್ದ ಮಗ. ಅಯ್ಯೋ ಎಂಕಲ ದೇವ. ಅಮ್ಮೆಜ್ಜಿ. ಅಂದೆ. ಓಡೆ ಪೋಂಡಲ ಉಂದೇ ಎಂಕ್ ಕೆಬಿಕ್ ಕೇಣೊಂದುಂಡು, ಅಪ್ಪೆ ಇಜ್ಜಿ ಅಮ್ಮೆ ಇಜ್ಜಿ ಬೊಕ್ಕ. ಅಮ್ಮೆ ಉಂಡು. ಇಜ್ಜಿ ಇಲ್ಲಿ. ಅಮ್ಮೆ ಉಂಡು, ಅಪ್ಪೆ ಬೊಡ್ಚಿ ಬಂಡಿನಿ. ಅಂದೆ ಅಂಚಂಡ. ಮಗ್ಲನ್ನ ಕುಳ್ಳೋಲ ಇಟ್ಟನಿಲ್ಲ ಸುಟ್ಟಿಗೆ ಮಾತಾಡ. ಏತು ಮಾತಾಡ್ನೆ ಓಲ್ಲ ಬೋದು. ಅರೇನು ಬಿಡ್ತೇರಿ? ಓ. ಅತ್ತು ದೂಮೆ. ಧೂಮೆ. ಕಲಿ ಮಾ ಕೊರ್ರೇರೆ ಅರ್ಪುಣ. ಅಂದು ಅಪ್ಪೆರೆ. ಮರ್ಯಾದೆ ದೆತ್ತಂಗಿಲ್ಲ. ಆರು ಎಂಚಿನ ಪನ್ಪೇರಂದು ಎಂಕ್ ಗೊತ್ತಾಪುಜಿ. ಬೇತೆ. ಓ. ಎನ್ನ ಕಂಡನಿ ಇಂಕಲ್ನ ಸಮ್ಮನ ದೊರಸುದಲ್ಲಿ ಪಳ್ಳಿ ಬುಡ್ದು ಸೈತಲೆ. ಐದು ಬೊಕ್ಕ ಧೂಮೆ ಕಂಡನೆ ಆಯ್ರೆ. ಇದ್ಯಪ್ಪ ಪಕ್ಕ. ಬೊಕ್ಕ ಅಮ್ಮೆ ಅನ್ಲೆಪ್ಪೇರು. ಅರೆ ಆಪೆ ಬಂಡೇರಿ ಎಂಕ ಅಮ್ಮೆ. ಹಾ, ಆಪೆ ಪಂಡಿ. ನಿಂಗೆ ಅಪ್ಪೆ ಬೊಡ್ಚಿ ಬಂಡಿನಿ. ಹಾ, ನಿಕಲ್ನ ಬಾರಿ ಬಂಗದ ಬೇಲೆ ಒಂದು ಈರೆಗ್ ಅಮ್ಮೆ ಅವಡು. ಅಂದು ಹುಷಾರ. ಅರೆಗ್ ಕಂಡನೆ ಬಿಡ್ಚು. ಹಾ. ಆ ಒಡಿತು ಅಮ್ಮೆ ಇಜ್ಜಂದೆ ಪೊಕ್ಕಡೆ. ಹುಷಾರ ಆಪುಜಿಗೆ. ಅಂದ್ ಆಂಡ ಒಂಜಿ ಸಂಗತಿ. ಒಂತೆ ನಂಕ್ ನಂಕ್ ಮುಟ್ಟ ಬುರುಂಡು. ರಡ್ಡು ಜನಕ್ಲ. ಅಂದ್ ಆಂಡ ಈರ್ನಾ ತತ್ತು. ಹಾ. ಈರೇಡ್ದು ಒಂತೆ ದುಂಬುಲ್ಯಾನ್. ಅಂದ. ಈರೆಗ್ ಅಪ್ಪೆ ಉಂಡು ಅಮ್ಮೆಂಜಿ. ಹಾ. ಏರೇನ ಆಂಡ್ಲ ನಾಡೊಂದುಲ್ಲ ರಮ್ಮನ್. ಹಾ. ಎಂಕ ಅಪ್ಪೆಲ ಇಜ್ಜಿ ಅಮ್ಮೆಲ ಇಜ್ಜಿ. ಹಾ, ನಿಕ್ರ. ನನ್ನ ಅಮ್ಮನ ನಾಡ್ಯರೆ ಎಂಚ ಆಪುಂಡು? ಅಪ್ಪೆಲ ಓಡ್ಚ? ಅಪ್ಪೆಲ ಓಡ್ಚ. ಅಂದ್ ಅಂದ್ ಅಂದ್. ರಡ್ಡೆನ್ಲ ನಾಡ್ರೆ ಆಪುಂಡು. ಹಾ. ಎತ್ತಿ ಬಾಯಿ ಬಿಟ್ಟ ನಿನ್ನ ಗುಂಡಿ ತೋದು ಕೌಪ. ಆ, ಆ, ಅಕ್ಕ. ಕಲಿತ. ಅಪ್ಪೆರೆ. ಎಂಚ ನಿನ್ನ ಪುದಾರು? ಎನ್ನ ಪುದಾರ್ ತನ್ನಿ ಎಂದದು, ಎನ್ನ ಅಮ್ಮಿ ಕೊರೊಡಿ ಎಂದದು. ಯಾನ್ ಚೆನ್ನೆ ಅಂದು. ಅಂದ್ ಈರ್ ಬೇತೆನೆದೆ. ಇಂದೆಪ್ಪ ಎಂಕ್ ಬದುಕೇರ್ನೆ ಬಾರಿ ಬಂಗ ಉಂಡು, ದಾನೆ ಮಲ್ಪುನ ಬೇಲೆಗೆ ಏರ್ಲ ದೆತ್ತೊ ನಕುಲಿಜ್ಜಿ, ತೀರ್ನ ಬೇಲೆ ಅನಿತೆಲ್ ಎತ್ತುಂಡ ಏರ್ನಲ್ಲ ಮಲ್ಪು ಆತೆ. ತನಿಯಾ. ಓ. ಅಪ್ಪ ನಿಕ್ ಗತಿಜ್ಜ ಮಗ. ಏರ್ಲ ಇಜ್ಜಿ. ಬುಲ್ಪಡ ಬುಲ್ಪಡ. ಮನಸ್ಸು ಮಲ್ತದಾನ. ಬಾಲೆ ಪೋಡ್ಯಡ ಬಲಯಾಗ ಬಾಲೆ ಬಾಲೆ ಪೂಜಣ ಬಲಯ ಎಲ್ಲವೇ ಬಾಲೆ ದೊಡ್ಡ ಕೂಟಾಟೆ ನಿಕ್ಕಿನಿ ಬೇಲೆ ಉಡಯ ನುಪ್ಪೋ ತಪ್ಪುಜಿ ಬಾಲೆ ಪೋಯಿ ನಿಕ್ಕಿನಿ ಬೇರೆ ಉಮ್ಮಯ ನುಪ್ಪೋ ತಪ್ಪುಜಿ ಬಾಲೆ ಪೋಗಿಯೇ ಬಲಯ ಬಾರೆ. ಬಾಲೆ. ಅಪ್ಪೆರೆ. ತನ್ಯಾ. ಓ. ಅಯ್ಯೋ ದೇವೇರ್ನ ಸಿಟ್ಟಿ ಯಾರನ್ನ ಕಣ್ಣಿಗೆ ಹೂವು ಮಾತ ತೋಜುಂಡು ಎಂಚಿನ ಮಾತ ಸಿಟ್ಟಿ ಮಣಪೀರ್ ಐಕತ್ತ ತೆರ್ನ ಬಿರಾನೇರು ಪಣಪುಣೆ ಲೋಕೋ ಬೀನ ರುಚಿಯಿಂದ ಬಂದದ್ದು. ಅಯ್ಯೋ ದೇವರೇ, ಅವತ್ತೇನೆ ದಾಯ ಪಣಪುಣೆ ಮಗ ಇನ್ನು ಇನ್ನು ಮತ್ತ ಪಂಡದು ಪೆರಜ್ಜನದ್ದಿ ತುಲಾ ಎಂಕುತ್ತೆ ಕಂಡ ನಿತ್ತುದುನ್ನಾಂಡ ಆನೆ ಉಣಸ್ಸು ಮನ್ಪುನಾಗ ಪಲ್ಲೆ ಬೂರ್ದು ಅಪಸಕ್ಕುಣ ಆಪುಜಿದಾಂಡ ನಿನ್ನ ಲೆಕ್ಕತ್ತರೊಂದು ರಡ್ಡ ಮೂಜಿ ಜೋಕುಲಲ್ಲ ಪಡವಡು. ಅವ ಬುಲ್ಪಡೆ ಅಪ್ಪೆರೆ. ಅವು ಅಪ್ಪೆ ಗಂಡಲ ಬೂರ್ದು ಬೂರ್ದು ನೇನ್ ಕಮ್ಮಿ ಅಂಡಲ ಇತ್ತುದು. ಅಂದ ಅಂಚ ಪನೀರ್ ಆಂದ. ಅಯ್ಯ. ಏತ್ ಬಾತೇರುನಿ ಅಧಿಕ ಪ್ರಸಾದ. ಈರ್ ದಾಯೆ ಬುಲಿಪು ಅವ್ರ ಮಾತ ಕರೀದಿನ ಕತೆ ಅತ್ತೆ. ಉರ್ಕರ್ಡು ಉರ್ಕರ್ಡು ತನ್ಯ ಉರ್ಕರ್ಡು. ಧೈರ್ಯ ಮಲ್ತೊನ್ಲಿ. ಏಕೆ ಬಾಯಿ ದೀದು ಬಿಡಿ. ಅಮ್ಮ. ಓ. ಎನ್ನೊಟ್ಟಿಗೆ ಬರ್ಪಾನ? ಈರೆ ಹುಟ್ಟು ಬತ್ತುಂಡ. ಎನ್ನ ಮಗೆ ಬೇತೆತ್ತು ಈ ಮಗೆ ಬೇತೆತ್ತದು ಬಣ್ಣದ ನಿನ್ನ ಸಂರಕ್ಷಣೆ ಮಾಡ್ಪು ಅವಾಗ ಬಲವತ್ತಿಗೆ. ಆಂಡ ಎಂಕುಲು ಮಾತ ಪತ್ತೆ ರಾವಂದಿನ ಜಾತಿ ಈರ್ನ ಇಲ್ಲಡೆ ಬತ್ತದು ಈರೆ ಒಟ್ಟುಗಿತ್ತದು ದಾದ ಬೇಲೆ ಮಲ್ಪುಲಿ. ಹೊರ ಮನಿಪಂದೆ ಗುಳ್ಳೋಣ. ಕೈ ಕಂಜಿಲೇನು ಮೇಪಾವಡೆ. ದಾಯ ಕೈ ಕಂಜಲಿನ ಮೇಪಾವಣೆ. ಬೊಕ್ಕ. ನರಮ್ಮ ನಡೆದು ಕೀಳು ಇಲ್ಲಿ ಕಾಪುಣ ನಾಯಿ. ಅವು ಉಲಾಯಿ ಬತ್ತದು ಜಪ್ಪುಂಡು ಅಪ್ಪ ನರಮ್ಮನೆ ಗುಂಜಿ ಜಾಗೆ ಅಜ್ಜ. ಅವು ಎನ್ನೊಟ್ಟಿಗೆನೆ ಜಪ್ಪುನು. ಅಂದು ಆತ ಪನ್ಪುನಕುಲು ಏರುಲ್ಲೇರು. ಮನಿಪಂದೆ. ಇಂದು ದಿನೋಲ. ತನ್ಯ. ಓ. ಬಲ ಮಗ ನಂಗೆ ದಾಳ ತೊಂದರೆ ಅಜ್ಜಿ ಎನ್ನ ಮಗನೊಟ್ಟಿಗೆ ನಿಕ್ಕು ಗುಬ್ಬೊಂದು ಉಣಸ್ಸು ಮಣ್ತೊಂದು ತೆಲ್ತೊಂದು ನಲಿತೊಂದು ಉಪ್ಪಲಿ. ಏ, ಬಲ. ಏರು ಬಲ್ಲಿದು ಮನ್ಪುಣಕ್ಲು. ತನ್ಯ ಬಲ. ಓ. ತನಿಯ ಬಲ. ಬಲ. ಅಣ್ಣ ಈರ್ಲಲ್ಲಿ ಪೋರ. ಬರೋಡಿ. ಈರೆ ಒಟ್ಟಿಗೆ ಯಾನ್ ಕೆಲಸ ಇಪ್ಪೋಡ. ಅಣ್ಣ ಮಗ. ಈರ್ನ ಇಲ್ಲಡೆ. ಒಟ್ಟಿಗೆ ಇಪ್ಪುಗ. ಮಗ. ಆ ಆರೇಗ್ ಈರ್ ಒರಿಯ ಮಗೆ. ಅಂದ್. ಆರು ಪನ್ಪೇರು ಈರೆ ಲೆಕ್ಕನೇ ಯಾನ್ಲ ಅಂದದು. ಅಂಚಂಡ ರಡ್ಡಿ ಜೋಕುಲ್ನ ಅಪ್ಪೆ ಆರು ಅಂದು ತೋಜು. ಅಂದ್ ಅಣ್ಣ ಅಮ್ಮೆಜ್ಜಿ ಅಮ್ಮೆಜ್ಜಿ ಅವ. ಬೊಡ್ಚಿ ಅಮ್ಮೆ ಅಮ್ಮೆ ದಾಯೆ. ಅಂದ್. ಅಂದು ಆಂಡ ಅಪ್ಪೆರೆ. ಓ. ಆವು ಎಂಕ್ ಈ ತೋರ್ತು ಈ ಧೈರ್ಯದ ಪಾತ್ರ ಬಲ ಪನ್ಪುನಕುಲು ಮಗ, ಏರ್ಲ ಬಲ, ಇಜ್ಜಾನ್ ಬಲ. ಯಾನ್ ಬರ್ಪೆ. ಬಲ. ನಿಕುಲು ಪಂಡಿನ ಎಂಚಿನ ಕತ್ತೆ ಚಾಕ್ರಿ ಉಂಡಾವಿನ ಪೂರ ದಾಲಜ್ಜಮ್ಮ ನಿಕ್ಕೆ ಎಂಚಿನೆಲ್ಲ ಪಂಡೆ ಅಂದ್. ಅಪ್ಪೆ ಮೆಜ್ಜನ್ನ ಬಾಳೆಗೆ ಅಂಚಿನ ಸಿಗಿಸೆ ಮಾತ ಯಾನ್ ಕೊರೆ ಯಾನ್ ತೆಲಿ ಬರ್ನಲ್ಲ ಪುಂಟುದು ಗಂಜಿ ನಿಕ್ಲೆ ರಡ್ಡಿಯನ ಬಲ ಬಲ. ಪೋಯ್. ಆವು ಅಪ್ಪೆ, ಪೋಯ್ ತನ್ನಿ. ಬರ್ಪೆ ಅಂದೆ. ಪೋಯ್ ಪಗಂಡ. ಮಾರಿದ ಕುರಿ ಮೇರೆ ಮೈರೆ ಮಾರಿದ ಕುರಿ ಮೇರೆ ಮೈರೆ ಏರೆ ಮುರಗೆರೆ ಮಾಲೆ ನಿದ್ದೇನೆ ಊರುಲ ಕುರಗಿದ್ದ ಮಾರುವ ಕಾರ್ಯ ತೆರಿದೆ. ಕಲ್ಲಾಪದ ಮೈರೆ ಬೈದದಿಗೆ ಏತ್ ಮಲ್ಲ ಅಹಂಕಾರ ಬತ್ತಣ ಅಂದ್ ಪಂಡ ಪಣಿಯದ ಸಾಧ್ಯ ಇಜ್ಜಿ ದಾಯ ಪಂಡ ಮುರಾಡಿಯೇನ ಆಲೆಗ ಕಲಿಮೈ ಪರ ಪೋಯಿನ ಅಪ್ಪಗ ದಾನ್ನೋ ಆಲೆನ ಮಿತ್ತದ ಮುಂಜಿ ಮನಸ್ಸಿಡಿ ಯಾನ ಆ ಚೆನ್ನ ಎಡ ದೈತನ ಪಾತೆರಿ ಪಣ್ಣೆಕ್ ಆಲು ಎಂಕ್ ಕುಂಟಿ ಮೈಪು ಸೂಟಿ ಬತ್ತದ ಬೆರಿ ಬತ್ತೊಂದು ಬತ್ತೊಂದು ಆ ನೀರು ಬೊಕ್ಕ ಆಲೆಡ ಆಲೆಗೆ ಸರಿಯಾಯಿನ ಬುದ್ಧಿ ಕಲ್ಪವೆ ಮಂಡಿದ ತೂವೊಂದುಲ್ಲೆ ಆಂಡ ಈ ಸಮಯನೇ ಉದಗತಂದು ಅವುಲ ಕೀಳು ಜನ ಕರ್ವೆತಿಗ್ ಪುಟ್ಟಿನಂಚಿನ ಒಂಜಿ ತನಿಯ ಪಣಪುನ ಕೊರಗನ ಕೊಣತದು ಕಲಿಮಾರ ಒಂದುಳ್ಳಲು ಕಲಿತ ಪಡ್ಪುಡು ಅಪಗಂಡ ಏರ್ಲ ಎಂಕ್ಲೆ ಜಾತಿ ದಕ್ಲಿ ಈ ಊರು ದಕ್ಲಿ ಅಡೆ ಕಲಿ ಪರ್ರ ಪೋನಿಲಕ ಮಲ್ಪೋಡು ಐಕಾದ ಇತ್ತೇನೆ ಪೂರ ಜನಕ್ಕೂ ಸಾರದೆ ಅಲ್ಲಿ ಕೊರಗೆರೆ ದಿಕ್ಕೆ ಕಲಿಮಾರಂದುಳ್ಳೆ ಅಲ್ಪ ಕಲಿ ಏರ್ಲ ಪರಿಯರ ಬಲ್ಲಿ ಬಣ್ಣ ಸಾರದೆ ದಾಯ್ದಾಮಡು ತೂಕ ಕಲಿಮೂರ್ತಿ ಪೂಜೆ ಜನ ಪೂಜೆ ಕಲಿತವೇ ಕದ್ರಗಿ ಪರಕೆ ನಿಲುಡಾನಿ ಪಂಡಳು பொதையேடு ஒப்பிப்பே நிலதானி பண்டது பொதையேடு ஒப்பிப்பே கலிதவே கதிர பரகேயே ಅಂದನ್ನುಲ್ಲ ಒಂದು ತಾನೆ ಬಾರಿ ಕಲಿ ಮಾರ್ದು ಪೋಪುಣಿಗೆ ಈ ಜಾಗಡೆ ಅಂದು ಇತ್ತೆ ಯಾನ್ ಬತ್ತು ಸೇರಿ ಬೊಕ್ಕ ಬ್ಯಾರನೆ ಇಜ್ಜಿ ಎಂಕು ಒಂದೊಂದ್ ದಿನ ಕೊರಿಯರ್ ಪುರ್ಸೊತ್ತಿಜ್ಜಾಂಡು ಇತ್ತೆ ಬೇಲೆನೆ ಇಜ್ಜತ್ತ ಎಂಕೋರಾರ ಪಿಸಿರು ಬರ್ಪೇದುಂಡು ಅತ್ತ ಜನಕ್ಕುಲ್ ದಾನೆ ದಾನೆ ಅಂದು. ದಾನೆ ಅಂದು ಅವೇ ದಾನೆ ಒಲ್ಲ ಯಾನ್ ಬತ್ತದ ಮುಲ್ಪ ಕಲಿ ಕೊರ್ಪೆ ಪಂಡದ ಅಂದ ಅಂದದ್ದು ಅಂದ ಅಂದ ಅಂಡ ಅಪ್ಪೆ ಒಪ್ಪುಡತ್ತ ಆರು ದೂಮಣ್ಣಿ ಏಪಲ ಬರ್ಪೇದೇರು ಅಂದು ಅವು ಜನನೇ ಇಜ್ಜಿ ಆ ಜನಲ ಇಜ್ಜಿ ಬಾಕಿದ ಕುಲ್ಲಜ್ಜಿ ಏರ್ಲ ಇಜ್ಜಿ ಅನ್ನ ಇಂಚ ಅಂಡ ನಮ್ಮ ಬದುಕುನ ಇಂಚ ಅವೇ ನಂಗೆ ಉಣಿಯರೆ ಬೋಡು ತಿನಿಯರೆ ಬೋಡು ಬೊಕ? ಯಾ ನಾನು ಸಾಂಕುವೆ ಪಂತೀರಾರು ಅಂದು. ಇತ್ತೆ ಯಾನಿತ್ತದು ಉಪದ್ರಾಂಡೆ ಪೋದು ಅಪ್ಪೆಡ ಪನ್ಕನ ಅಪ್ಪೆ ಉಳ್ಳಾಲ್ದಿ ಎಂಕ್ ಬಲ್ಲಿ ಆಯ್ತವು ನಾನು ಕಲಿ ಮಾರಿಯರು ಪೋಪುನ ಇಜ್ಜಿ ಉಳ್ಳಾಲ್ದಿ ಅಲ್ಲಿ ಕುಲ್ಲು ಕುಲ್ಲುದ್ದು ಬಚ್ಚಿಂಡು ಸುಮಾರು ದಿನೋಡ್ ದಿಂಚ ದಾಯ ಆಪುಂಡದನ್ನ ಅಂದು ದಾದಾ ಯಾನ್ ಬರ್ಪು ಹಿಡ್ದು ಬಾರಿ ಜನ ಬರೋಂದಿತ್ತನಿಗೆ ಹಾ ಇತ್ತೆ ಕಲಿತ ಬ್ಯಾರನೆ ಇಜ್ಜಿ ದೂಮಣ್ಣನ ಕಲಿ ಬಾರಿ ಎಡ್ಡೆಗೆ ಆ ಆರ್ಲ ಬರ್ಪುಜಿರತ್ತ ದೂಮಣ್ಣ ಕಲಿ ಬೈಪುಜೇರ ಇಜ್ಜಿ ಈ ಏತಿನಂಡು? ಬ್ಯಾರ ಉಂತೋಡಂಡ ಕಾರಣದಾನೆ ದಾ ಏತಿನಂಡು ಆರು ಸುಮಾರು ಸುಮಾರು ದಿನ ಸಮಯ ಅಂಡು. ಉಂಡು. ಆನಿ ನಿಗಲ ಗಲಾಟೆ ಆಯ್ತು ನಿರ್ತಿ ಜನ ಅಂದು ಐದೊಕ್ಕ ಬೈದಿನ ಇಜ್ಜಿ ಚೆನ್ನ ಇತ್ತ ಕಲಿ ಅಪ್ಪಗ ಇತ್ತ ದಾಯ್ತ ಅನ್ಪುಣಿ ಇಜ್ಜಿ ಅಲಾಗುಲು ಅಂಚೆನಂಡು ಎಂಕ್ ಬಲ್ಲಿ ಉಳ್ಳಾಲ್ದಿ ಚೆನ್ನಿಯಾ ಇತ್ತೆ ಬ್ಯಾರೆ ಆಪುಜಿ ಬ್ಯಾರೆ ಆಪುಜಿ ಬಂದು ಕುಲ್ಲುಂಡ ಆಪುಜಿ ನಮ್ಮ ಇತ್ತಿಲೆಕ್ಕ ಇಪ್ಪುಜಿ ನಂಕ್ ಪಗೆನಕುಲು ಏತು ಜನ ಇಪ್ಪುವೇರು ಇಪ್ಪೇರ ಏರಾನ್ಲ ಮಾಟ ದಿಯೇರ ಅಂದದು ಎನ್ನ ಅಂದಾಜು ಅಂಚನ್ ಯಾನ್ ಮುರಣಿ ಪೋನಾಗ ಕೇಪುಳ ಪೂಲ ಬಸ್ಮಳ ಸಾಧ್ಯದ ಬಿರ್ಕಿದಿತ್ತುಂಡು ಹಾ ಕಡತ್ತದೆ ಅನ್ನ ವಾ ಅಪ್ಪ ಗಣ್ಣ ನಮ್ಮ ಇಂಚ ಮಲ್ಪುಗ ನಮ್ಮನೆ ಬರ್ಕಣ ಅತ್ತು ನಮ್ಮ ಪರ್ದೆ ಕುಲ್ಲು ನಾವು ಉನ್ನೊಡ್ಚ ಬ್ಯಾರ ಆವಡ್ಚ ಅಂದಾತ ಅಂದು ಬ್ಯಾರ ಆವಂದಿ ಲೆಕ್ಕನೆ ದಾನ ಅನ್ಲ ಒಂಜಿ ತೊಂದರೆ ಉಂಡು ಹಾ ಐಕಾತ್ರ ನಮ್ಮ ದೇವರು ಉಳ್ಳಿರತ್ತ ಕದ್ರದ ಮಂಜುನಾಥ ದೇವರು ಈ ಅಂಚಿನ ವಾತಾವರಣ ಧರ್ಮ ತಳಗೆಡ್ಡೆ ಅತ್ತು ಮುಲ್ಪನೆ ಎಡ್ಡೆ ಆ ಮುಟ್ಟ ಮೂಲಿ ಇಪ್ಪುನಗ ದೂರದಾಯ ಪೋಪುಣ್ಣಮ್ಮ ಅವು, ಅವು. ಅತ್ತೆ ಅವು ಅಂದು ಅಪ್ಪಗ ಯಾನೊಂಜಿ ಒಂಜಿ ಪರಕ್ಕೆ ಪಣ್ಲೆ ಒಂಜಿ ಸುಡಾರು ಬತ್ತಾದು ಒಂಜಿ ಪರಕ್ಕೆ ಪಣ್ಲೆ ಒಂಜಿ ಇಂದ ತಾರಾಯಿ ಒಂಜಿ ಕಲಿತ್ಕೊಂಡ ಉಂಡು ಒಂಜಿ ಇಂಜಿನ ಬತ್ತಲ್ಲ ಹೌದು ಸ್ವಾಮಿ ಕದ್ ಮಂಜುನಾಥ ದೇವರು ಮಂಜುನಾಥ ದೇವರು. ಕದ್ರದ ಸ್ವಾಮಿ ಕದ್ರದ ಮಂಜುನಾಥ ಎಂಕ್ನ ಕಲಿ ಏನಿದಲೆ ಕೊಣ್ಣೆ ಏನಿದಲೆ ಕೊತ್ತ ಏನಿದಲೆ ಅಂದು, ಅಂದು. ಏನಿದಲೆ ಕೊಣ್ಣೆ ಇಲ್ಲ ಮಾರ್ದು ಪೋಂಡ ನಿಕ್ಕು ಏಳು ಕೈಕುರುವೇಡು ಏಳು ಪಿಂಗಾರದ ಪಾಲೆ ತಾರಾಯಿ ಪೂ ಮಾತ ದೀದು ನಿಕ್ಕು ಕಾಣಿಕೆ ಒಪ್ಪಾಡ್ರೆ ಪುದೆ ಒಪ್ಪಾಡ್ರೆ ಸ್ವಾಮಿ ಸ್ವಾಮಿ ಕದ್ರದ ಮಂಜುನಾಥ ಮಂಜುನಾಥ ದೇವರೇ ಸ್ವಾಮಿ. ಬಡವರನ್ನು ಕಾಪಲಿ ಅನ್ನೆಲ ಕೈ ಮುಗಿಲಿ ಅಡ್ಡ, ಅಡ್ಡ. ಸ್ವಾಮಿ ಮಂಜುನಾಥ ಅಡ್ಡ. ಕಳ್ಳಿ ಪೋಪಿ ಲೆಕ್ಕ ಮಲ್ಪುಲ ಪೂಲ ನಂಗೆ ಬ್ಯಾರ ಅಂಡ ಸೈ ಬೇರೆ ಹೌದು ಕಲಿಮಾದ ಮಾರುದಿದಂದೆ ತನಿಯೇ ಪತ್ತು ಕೆಲವುಡೆ ಚೆಲ್ಲ ಪಣುವೆ ಮರಲೋದೆ ಊರುವೆ ಮೈರಿನ ಮಗೆದಾರಿ ನಿಲೆದಾರಿ ತೂಗೆಳಿದೆಗ ಕೆಲವುಡು ಚೆಮ್ಮೆಲೆ ಏ ಏ ತನಿಯ, ಈ ಮುರಾನಿ ಹಿಡಿದ ಬೊಕ್ಕ ಎಂಚಿನ ಬೇರೆ ಅತ್ತ ಅಪ್ಪೆ ಪರಕೆ ಪಂಡಿ ಬೊಕ್ಕ ಕೈ ಮುಗ್ಗಿನೇ ಮುಗಿನಿ ಅಂದು ನಂಕು ಕೊರೊಂಡ್ರೆ ಹೊಸ ಪುರ್ಸೊತ್ತು ಹೊಸತ್ತು ಜನಕುಲು ಅಂದಿಯ ಈ ಸಾದಿಯೇ ಪೋಪುನ ಜನಕುಲು ಪೂರ ಬತ್ತು ಕಲಿ ಬರ್ಪುಂಡು ಇತ್ತಿನಲ್ಲ ಯಾವುಜಿ ಯಾವುಜಿ ಅಂದು ಅಪ್ಪೆಡ ಬೇತಿ ಒಲ್ತು ಅನ್ಲ ಕಲಿ ಮೈಪಾವರೆ ಪನೋಡು ಪನೋಡು ಪನ್ನೋಡು ಅಂದು ಅಂದು ಖುಷಿ ಆತ. ಅಪ್ಪೆಡ ಪನ್ಕನ ಅಂದ್ ಅಂದ್. ನೀ ಬಾರಿ ಬೇರ ಹಾ. ಅಂದು ಅಪ್ಪೆ ಹಾ. ಓ ಅಪ್ಪೆ ಬಾರಿ ಬೇರ ಮುರಾನಿ ಪರಕ್ಕೆ ಬಂಡತ್ತ ಮುರಂಡ ಪರ ಕಲಿ ಐದು ಬೊಕ್ಕ ದಿನೋಲ ಅಪ್ಪ ಅವು ಅವು ದುಂಬುದಲ್ಲ ಮಾರ್ದು ಬಂಡ ಅಂದು ಪೂರ ಸ್ವಾಮಿ ಮಂಜುನಾಥ. ಹಾ, ಹಾ, ಹಾ. ಎಲ್ಲವೇ ಬಾಲಿರಿ ಒರಿಪಲೆ ದೇವರೇ. ಸ್ವಾಮಿ ದೇವರೇ, ಎನ್ನ ಬಾಳೆ. ಒಪ್ಪಿದೆ ಪರಕಿನ ಪಂಡಿತ ಪವಗ ಕದ್ರಿ ಮಂಜುನಾಥ. ಹಾ, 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 ಹಾ. ಕಲಿ ಚಿನ್ನ ಪರಕೆ ಚಿನ್ನ. ಪರಕೆ. ಏ ಚನ್ಯ. ಬಾಲೆ. ಓ ಚನ್ಯ. ಉಲೆ ಅಂಜಿನ. ನಾ ಮುಲ್ಪ ಚಾಲಿ ರುಚಿನೆ ಎನ್ನ ಮಗಕ್ಕೆ. ಕಲಿ. ಅಮ್ಮ. ಕಲಿ. ಅಮ್ಮ. ಕಲಿ. ಕಲಿ. ಪರಕೆ. ಓ ಪರಕೆ. ಓ ದೇವರೇ, ದಾದ ಮಗ. ಓ, ದಾಜಲ್ ದಾದ ಬಡ. ಕಲಿ. ಪೂಜೆ ಬಂಡ ತಂದು ಬಂಡ ಚೆಂದಾಳಿ ಹಿಡ್ದು. ಪರಕೆ. ಓದೆ. ಓ, ಪರಕೆ. ಅವು ಎಂಚಿನ ಪರಕ್ಕೆ? ಕಲಿ. ಪರಕ್ಕೆ ಎಂಚಿನ? ಪರಕೆ. ಸ್ವಾಮಿ. ಕದ್ರಿ. ಮಂಜುನಾಥ, ಎನ್ನ ಬಾಳೆ ನೋಯ್ ಹೊಡಿತು ಕೊರ್ಲ. ಕದ್ರಿ. ನಿಕ್ಕೆ ನಿನ್ನ ಕ್ಷೇತ್ರಗೂ ಯಾನು ಪರಕ್ಕೆ ಬಂತನೆ ಅಂದು ಆ ಪರಕ್ಕೇನೆ ಯಾನು ನಡಪುಡ್ಜಿಂದು ಪಂಡದು ಎನ್ನ ಬಾಳೆ ನೊಂಜಿ ಬಳ್ಳಿ ದೇತ ನಡ ಮಂಜುನಾಥ ಮಂಜುನಾಥ. ಹಾ. ಓ, ಹಾ. ಅಪ್ಪೆ. ದಾದನ ಮಗ. ಹೆಂಗಿನ ಕೈ ಮುಗಿಯುವ? ಅತ್ತಿ ನಿಕ್ಕ್ ಅಪ್ಪೆರೆ. ದಾಯ್ತಾಯ್. ನಾನೇ ಅಂತಾನ್ಯಾ? ಆಯ್ನಿದ ಅಲ್ಲಜ್ಜಿ. ಬೊಕ್ಕ ಇರೆಗ್ ಎಂಜಿನ? ಪನೀತ್ ಹುಷಾರಿಜ್ಜ ಅಂದೆ ಆಯ್ನಿ. ಅವು ಸಂಗತಿ ಇತ್ತೆ ಈರ್ ಪರಕೆ ಕೊರ್ಪೆ ಬಣ್ಣದ ಕೈ ಮುಗಿದು ಮಾತ ಬ್ಯಾರ ಮಲ್ತೊಂದಿಜ್ಜಾರ? ಅಂದು. ಆತುಜ. ಅಂದು. ದೇವೇರ್ನ ದಯಟ್ಟತ್ತ ನಂಕ್ ಇತ್ತೆ ಬದುಕೆರೆ ಸಾಧ್ಯ ಆಯ್ನಿ. ಅಂದು. ಅವೇನು ಪರಕೆ ಮಾತ್ರ ಪನಿಯರನ ಆತ ಕೊರಿಯರೆ ಉಂಡ? ಆ, ಸಣ್ಣ ಕೊರಂದೆ ಅಜ್ಜಿ ಆತ. ಕೊರಂದೆ ಆತಿನ ಕೆಲಸ. ಕೊರಂದೆ ಆಪುಂಡು. ಅಂದ್ ಐಕಾತ್ರನೆ. ಕೊರಿಯರೆ ಉಂಡು. ಆ, ಅಂದ್ ಐಕಾತ್ರನೆ ಅಂಚಾತಂಡು. ಅಂಚತ್ತಿ. ಪರಕೆ వంಡ ಕೊರೊಡೆ ಅಬ್ಬಗಂಡ. ಅಂದ್ ಕೊರೊಡೆ. ಒರ ಕುಳ್ಳು ಮಣಿಪಂದೆ ಚನ್ನಿಯ. ಓ. ಉಂದು ಅವು ಅತ್ತು. ಹಾ. ದೇವೇರ್ನ ಮೈಮೇವು. ಹಾ. ಐಕ್ ಬೋಡಾದು ತಡ ಮಣ್ಪುನತ್ತು ಇತ್ತೆ ಏಳು ಕೈಕುರೆ ಉಂಡು ಪಿಂಗಾರದ ಪಾಲೆ ಬೊಂಡ ಪೂ ಮಾತ ದೀದ್ ಉಮ್ಮ ಮಂದ ಇತ್ತು ಮಲ್ಲ ಗಿನ್ನಲು ಕೂಡ ಇತ್ತು ಮಲ್ಲಂದು. ಹೌದಾ? ಪೆತ್ತದ ಪೇರು ಮೈ ಪೇರೆ. ಅಂದ. ದಿಕ್ಕದಾಯ್ತಂದು ಗೊತ್ತುಂಡ. ಕಳ್ಳಿಲ ಬೋಡು ಪೇರ್ಲ ಬೋಡ. ಬೋಡು ದೇವರೆಗತ್ತ ಕಳ್ಳಿ ಬರ್ಪುಣೆ ಗಂಡಗನವು. ಬುಕ್ಕ ಪೇರು ಬರ್ಪುಣೆ ದೇಬೇರು. ಅಪ್ಪ ಅಂಡ ಕಲ್ಲಿ ಪೂರ ಗಂಡ ಗಂಡ ಕುಲೆ ಪರ್ಪುನತ. ಗಣಕ್ಕುಲ ಗಂಡ ಗಣವು. ಹಾ. ಗಂಡ ಗಣ್ಣವು. ಅಂದ. ಅಂದು. ಹಾ. ಅಂದ ಮಗ. ಇಂದು, ಆ, ಈ ಏರು ಪೋದು- ಕೊರಪುಣೇರು. ಈ ಪೋದು ಬಲ. ಅತ್ತು ಇಂಕ ತುಂಬೇರೆ ಇರುಂಡ ಅನ್ನ ಮಗ ಚನ್ಯ ಒಂಜಿ ಮೂಜಿ ನಾಲ್ ಜನ ನೆರಳಿನ ಮಣ್ಪೊಡತ್ತ ಮಗ ಏಳು ಕೈ ಕುರಿಯಗ್ ಏಳು ಜನ ಬೋಡತ್ತ. ಎಂಕ್ ನಡೆ ಪೆರೆ ಒಂದು ಆತು ಬಾತೊಂದು. ಉಳ್ಳಲ್ದಿ ಏಳು ಪುದೆನು ತುಂಬೊಂದು ಪೊರೆ ಒರಿಯಾಗ ಆಪುಜಿ ಅಂಚನೆ ಏಳು ಜನ ನಾಡೋಡ್ಚ. ನಾಡೋಡು, ನಾಡೋಡು. ಐಕಿ ರೇತದೆ ಪೊಡ್ಚಿ ಭಕ್ತಿಡು ದೇವರಿಗೂ ಕೊರು ಕೊರುಡಂದದ್ದು ಪರಕ್ಕೆ ಪಂತಾರು ಇತ್ತೆ ಕೊರಿಯರೆ ಇರೆಗ್ ಬಂಗ ಆಪುಣಂದ ತುಂಬೊಂದು ಪೋರೆ ಜನ ಇಂದು ಗಿರಪುಡೆ ಇಂದೇ ಯಾನ್ ಒಂಜಿ ಪನ್ಪೆ. ಓ. ಆ ದೇವರನ್ನ ಕೈತಡೆ ಏಳು ಪುದೆಕ್ಲೇನು ಯಾನು ಉರಿಯೇನೆ ತುಂಬೊಂದು ಪೋಪೆ ಆಂಡ ಮಾತ್ರ ಇಂಚನೆ ಆಪುಜಿ ಉಳ್ಳಲ್ದಿ. ದಾದ ಮಗ. ಎಂಕ್ ಏಳು ಕುಪ್ಪಿ ಕಲಿ ಕೊರಡು. ದಾದ ಮಗ. ಆ. ಏಳು ಕುರುವೇಳೆ ನೀ ತುಂಬೊಂದು ಬೋಪುಣಿ. ನಿಕ್ ಒರಿಯಾಗೇನ? ಆ ಎಂಕ್ ಒರಿಯಾಗಿ ಏಳು ಕುಪ್ಪಿ ಕಲ್ಲಿ ಕೊರಿಯರ್ದ ಈರ್ನ ಪರಕೇನು ಯಾನ್ ಬಾರಿ ಸುಲಭಡು ಅಡಿಗೆ ದೇವರಿಗೆ ಒಪ್ಪಿಪಾವೆ. ಕನಿಯ ಒಂಜಿ ಗುಪ್ಪಿ ಎಂಕೋರವ. ಅವು ಆಪುಜಿ ಈರ್ ಬೇತೇನೆ ಬರ್ಲೆ. ಇವರು ಕುಳ್ಳು ಮೈ. ಇಗೊರ್ಪುಣ ಹೆಜ್ಜ. ಸ್ವಾಮಿ ಧರ್ಮಸ್ಥಳದ ಅಣ್ಣಪ್ಪ ಮಂಜುನಾಥ, ಕದರದ ಮಂಜುನಾಥ ಸ್ವಾಮಿ, ಕಾಶಿದ ಏರು ಏರು ಇಸನ. ಇಶನಾತೆ. ಇಸನಾಥ, ಎನ್ನ ಬಾಳೆಡ ಏಳು ಪುದೆಲ್ನ ಕಡಪುಡೆ ನಿನ್ನ ಪಾದಗೊಪ್ಪ ಪತ್ರ ಪತ್ತರಿಂದ ಹೌದು. ಆ ಏಳು ಕುಪ್ಪಿ ಏ, ನಿಕ್ಕು ದುನ್ನ ಉಂಡು. ಕುರುದು ಕಲಿ ಬರುಡುಗೆ ಬಂದಗಲ್ಪನಿವುಡು ಪರಿಡೋಗಿ ಮರಮಾಪಲೈನೆ பொருளுடி கன பருடு மர்த்தமு பரகல் மாப்பனும் பொருளுடி கன பருடு மர்த்தமு ಅಪ್ಪರೆ ಇಂಚಿನ ಮಗಂದು ಏಳು ಗುಪ್ಪಿ ಕೈಯಿಲ್ನಾಯಿ ಪರ್ನೇನ ಅಂದು ನಮ್ಮ ಈ ಕದ್ರಿಗೆ ಪೋದು ಬನ್ನಾಗ ಹಾ. ಎಂಕ್ ಕಾಟಿ ತಿಂಗೊಳ್ಳೊಂಜಿ ತರೆದ ಗುಣಮ್ಮ ಹಾ. ಅವು ಪಿತ್ತಾದು ಪೋಡು ಬಹುಸ ಹಾ. ಅಂಡ ಈ ಬನ್ನಗಲ್ಪ ದೇವಸ್ಥಾನದ ಬರಿಕುಂಡತ್ತ ಹಾ. ಒಂಜಿ ಮಾಪಾಲ್ದ ಮರೊನ್ನ ಮಗ ಹಾ. ಅಲ್ಪ ಒಂಜಿ ಪುಳ್ಳಿನ ಪತ್ತೊನು ಬಣ್ಣಮ್ಮ ಆತೇತ್ತ ಒಂಜಿ ಪುಳ್ಳಿನ ಪತ್ತೊನು ಅಪ್ಪರೆ ಓ. ಒಂಜಿ ಪುಳಿದಾಯೆ ರಡ್ಡು ಪುಳಿ ಅನ್ ಪತೊಂದು ಓಪೆ how. ಆ ಪುದೆಕ್ಲೇನ್ ಮಾತ ದಿಂಜಾಲೆ how. ಇತ್ತನೆ ತುಂಬ how, ಓಪೆ how, how. ಬೇಗ ಬಲ್ಲ ಅವ ಕಂಡಿ ಪರಕ್ಕೇನು ಬೂಟೆರೆ ಏಳು ಪುದೆಕ್ಲೇನ್ ಮಾತ ಕೊಂಡತ್ತದು ದೇವರಿಗೆ ಒಪ್ಪಿಪಾಯೆ ಐಕ್ ಬೋಡಾಯಿನ ಜನಪತ್ತದು ಆಂಡ ನಂಕ್ ಅಂಗನೋಗಿ ಜಪ್ಪೆರೆ ಗೊತ್ತುಜ್ಜಿ ಆಂಡ ಇತ್ತೆ ಪುಲಿ ಕೊಯ್ಯೋಡತ್ತ ಪಾಯ್ತ ಮರ ಮೂಡ್ದಂಗದುಂಡು ಅಂಗಣು ಜಪ್ಪುವೆ ದಾದ ಆಶ್ಚರ್ಯಂದು ಕೈಲಾಸಡ್ದು ಧರ್ಮ ರಕ್ಷಣೆಗೆ ಬಾಡದು ಜತ್ತು ಬತ್ತನ ವೈಸಂದಾಯ ದೈವಯಾನು ಆಂಡ ಇನಿ ದಾದ ಆಶ್ಚರ್ಯನ ಕಣ್ಣಿಗೆ ತೋಜಂದುಂಡು ಕೊರಗೆರೆ ತನಿಯೇ ಪನ್ಪನೇ ಮಹಾಫಲ ಪನ್ಪನ ಪರ್ನನು ಕೊಯ್ಯರೆ ಕೈಪಾಡ್ದೆತ್ತ ಇಂದು ಇಂಚ ಅವರೆ ಬಲ್ಲಿ ಬೆನ ತರೆಕ ಕೈ ಪತದನ ಕಡ್ತಲಡು ಒಂಜೇ ಬೆಟ್ಟು ಮಾಡು. ಅಯ್ಯೋ ಕೊರಗ ತನಿಗೆ ಪತಿ ಜಲ್ದೆ ತಾವಿನ ತೋರ್ನು ಕರಕರಿ ಮಂಪುನ ಗರ್ಭಂ ಪೊರನೆ ಚೆಲ್ಲಲ ಮೈದೆ ಪರ್ಪೆಗೆ ದನಿಯನೆ ಪರಮುತ ದಿವಸ ಚೆನ್ನ ಕದ್ರಿಗೆ ಪೋಯಿನಂಚಿನ ಚನ್ನಿ ಇಜ್ಜತ್ತ ಮಗ ಓ ದಾದ ದಾದಾಯೇ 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 ಅಪ್ಪೆ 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 ಉಳ್ಳಾಟಿ ಮತ್ತೆ ಮಾಯುನು ಒಪ್ಪುದಾಂಡಿಯ ಮಾಯನು ಒಪ್ಪುದಾಂಡಿಯ ಯಾನೆ ನನ ಕೊರಗಜ್ಜೆಗೆ ನಿತೇರೆ ಮಾಯು ಒಪ್ಪುದಾಂಡಿಯ ಯಾನೇ ನನ ಕೊರಗಜ್ಜೆಗೆ ಅಪ್ಪೇ ಬೇಜರ ಮೂರ್ತಿ ಅಪ್ಪೆ ದಾದ ನಿನ್ನ ಅಪ್ಪೆ ಛಟ್. ಯಾನು ಬೇತೆ ಇರ್ಲತ್ತು ಯಾನೇ ತನಿಯೇ ಆ? ಕದ್ರ ಪೋಯ್ನೆ ಮೈಸಂದಾಯ ದೇವ್ರದ ಹತ್ರ ಕಾಯನ ಬಿಡ್ದು ಮಾಯಗೂ ಸೇರುಂಡೆ ಮೈಸಂದ ಈರ್ ನಮ್ಮಿನ ತನಿಯೇ ಯಾನೆ ಕೊರಗ ತನಿಯೇ ಕೊರಗಜ್ಜೆ ಪನ್ಪಿನ ಪುದಾರಡು ಯಾನು ದೈವ ಅದು ನಮ್ಮಲ್ಲೇ ಒಂದು ಸತ್ಯ ಸತ್ಯ ಸತ್ಯ. ಸ್ವಾಮಿ ದಾದಪ್ಪ ಮಂಜುನಾಥ ನಿನ್ನ ನಿನ್ನ ದೇವಲ ದೊರಿಯನ ಮಗಯಿಯೇ ಕೊರಗಜ್ಜ பொருளுடோ நம்பனுவே ನಂಬೋನು ಕರಗಜ್ಜ ನಂಬೋನು. ಪರಿಹಾರ ಮಲ್ಪುಯ ಕರಕರಿ ಕಟ್ಟು ಪರಿಹಾರ ಮಲ್ಪುಯ ಕರಕರಿ ಕಟ್ಟುನು ಕುರದೆ ಮಲ್ಪು ಕೊರಗಜ ಸೈವಲ ದೊರಿಯನ ಮಗ ಮಗ. ನಂಬುವೆ. ಮಂಜುನಾಥ, ನಿನ್ನ ನಿಲೆಂಚಿನ ಎನ್ಕ ಬೋಡಾದು ಮಾಪಲ್ದ ಪುಲಿ ಕೊಯ್ಯರೆ ಪೋಯಿನಂಚಿನ ನಿನ್ನ ಬಾಲ್ಯ ತನಿಯೇ. ಇನಿ ಕೊರಗಜ್ಜಾತೆ, ಕೊರಗಜ್ಜ ನಂಬೋಣೆ, ಕೊರಗಜ್ಜ ನಂಬೋಣೆ, ಕೊರಗಜ್ಜ ನಂಬೋಣೆ. ಕರದುಳು ಅರಿಯೇ ಅರುಷಧಿ ಭಕ್ತರ ಪದೇವವಾಗಿ ಕೊರಗಭೂಷಣನ ಸುಮಾರ ಗಜವದನ ಚರಣ ಕಮಲಗಳಿಯ ರತಿ ಮಂಗಳವು.